ನಮಸ್ತೆ ಮಾತೆಂಚುಲ್ಲದ ಸೌಖ್ಯತೆ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಶ್ರೀ ಗುರುಭ್ಯೋ ನಮಃ. ಅಂಚನೆ ಇನ್ನು ಥರ್ಸ್ಡೇ ಮ್ಯಾನಿಫೆಸ್ಟೇಷನ್ ದ ದಿನ. ಸೊ ಮಸ್ತ್ ಜನ ಈ ಒಂಜಿ ದಿನಕ್ಕೆ ಮಸ್ತ್ ಕಾತೋಂದು ಉಪ್ಪೇರು. ಓಕೆ, ಸೊ ಎಂಕಲ ಒಂಜಿ ಫಸ್ಟ್ ಕ್ಲೈಂಟ್ಸ್ ನಕಲ ಫೀಡ್ಬ್ಯಾಕೆ ರೀಡ್ ಮನ್ಪೇರೆ ಮಸ್ತ್ ಇಷ್ಟ. ನಿಕ್ಲಿಗೆ ಗೊತ್ತೇ ಉಂಡು ಯಾನ್ ಪ್ರತಿ ವಾರ ನೋಡೋದು ಎಕ್ಸೈಟ್ಮೆಂಟ್ ಬಕಾ ಬಕ್ಷಲಕ್ಕೆ ಯಾನೆ ಕುಲ್ಲೋದುಕೊಂಡು ನ್ಯಾಗಿಂದ ಬನ್ನಗ ಅಕ್ಲು ಪಾಪ ಕಾಸು ಕೊಡ್ದು ಗಲ್ದಿನ ಕುಲತೆ ಅವು ರಿಸಲ್ಟ್ ಬನ್ನಗ ಅಕ್ಲೇದು ಜಾಸ್ತಿ ಓವರ್ ಎಕ್ಸೈಟ್ಮೆಂಟ್ ಹೆಂಗ್ ಉಪ್ಪುಂಡು ಅಂಚ ಪ್ರತಿ ವಾರಲ್ಲ ಗುರುವಾರದಾನಿ ಯಾನ್ ಫಸ್ಟ್ ಕ್ಲೈಂಟ್ಸ್ ನಕಲ ಫೀಡ್ಬ್ಯಾಕ್ ರೀಡ್ ಮನ್ಪುನು. ಐದು ಒಕ್ಕ ಯಾನು ವಾಸ್ತು ಟಿಪ್ಸ್ ಆವಡು, ಸ್ವಿಚ್ ವರ್ಡ್ಸ್ ಹೀಲಿಂಗ್ ಕೋಡ್ ಆವಡು, ಅತ್ತನಾಡ ಮ್ಯಾನಿಫೆಸ್ಟೇಷನ್ ದ ಟೆಕ್ನಿಕ್ ಅಫರ್ಮೇಷನ್ ಒಂದೇತ ಪೂರ ನಾಲೆಜ್ ಪಾನೊಂದು ಓಕೆ. ಸೊ ಥರ್ಸ್ಡೇದ ದಿನ ಮಾತ್ರ ಈ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಆವಡು ಅತ್ತನಾಡ ಸ್ವಿಚ್ ವರ್ಡ್ಸ್ ಹೀಲಿಂಗ್ ಕೋಡ್ ಬಗ್ಗೆ ಪಾತಿರೋದುಪ್ಪೆ. ಬಾಕಿದ ದಿನ ಎನ್ನ ಡೈಲಿ ಬ್ಲಾಗ್ ಬರೋದಂತೆ ಎನ್ನ ಡೈಲಿ ರುಟೀನ್ ಅನ್ನ ದಾದ ಮನ್ಪೆ ಪತ್ವೆ ಪೂರ ಉಪ್ಪುನು. ಓಕೆ, ಸೊ ಅಂಚ ಸೊ ಎನ್ನ ಒಂಜಿ ಕ್ಲೈಂಟ್ನ ಒಂಜಿ ಸ್ಪೆಷಲ್ ರಿಕ್ವೆಸ್ಟ್ ದಾದ ಅಂತ ಪನ್ನಗ ಎನ್ನ ಆ ಒಂಜಿ ಕ್ಲೈಂಟ್ ರೆಗ್ಯುಲರ್ ಕ್ಲೈಂಟ್ ಆದುಪ್ಪೇರು. ಸೊ ಮೇಡಮ್ ಎಂಕ್ ಒಂಜಿ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ದ ಮಾತ ಒಂದೆತ ಆಯ್ತು ಒಂಜಿ ಈ ಕೈಟ್ ಪಾಡೋರತ್ತೆ ಆಯ್ತು ಒಂಜಿ ಬೆನಿಫಿಟ್ ಪಲ್ನೆ ಬಕ್ಕ ತೂಪಾಲೆ ಅಂತ ಪಂತೇರು. ಸೊ ಫಸ್ಟ್ ಯಾನ್ ಒಂಜಿ ಆ ಒಂಜಿ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಒಂಜಿ ಪನ್ಪ್ಯಾನ್. ಓಕೆ, ಐಡ್ದಕ್ಕ ಎನ್ನೊಂಜಿ ಕ್ಲೈಂಟ್ ನಕಲ ಫೀಡ್ಬ್ಯಾಕ್ ಒಂಜಿ ಮನ್ಪ್ಯಾನು ಪೂರ ಬರೆದೆತ್ತಂದು ದೇ ಪನ್ನಗ ಮೆಮೊರಿ ಬುರುಸ್ಸಾಗಿದೆ ಅಂಚಾದು. ಓಕೆ, ಸೊ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ದ ಫಸ್ಟ್ ಪಣದು ಐಡ್ದಕ್ಕ ಕ್ಲೈಂಟ್ ನಕಲ ಫೀಡ್ಬ್ಯಾಕ್ ಪನ್ಪೆ. ಸೊ ಏರೆಗಾಣಲ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ಲ ಬೋರ್ಡ್ ಇತ್ತು ನಾಡ ಎಂಡ ಸೇಲ್ ಉಂಡು ಒಂದು 2024 ಹೊಡ್ದು ಟಿಲ್ ಡೇಟ್ ಮುಟ್ಟ ಎನ್ನ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಸೆಲ್ಲಿಂಗ್ ಉಂಡು. ಹಳ್ಳಿ ಸೈಡ್ಗೆ ಪೂರ ಬರ್ಪುಜಿ ಅನ್ನ ಕೊರಿಯರ್ ಬರ್ಪುಜಿ. ಓಕೆ, ದಾಗಂದು ಪನ್ನಗ ಬಕ್ಕ ದೆತೋ ನಿಮಕ್ ಆರ್ಡರ್ ಹೆಂಗ್ ಬತ್ತಜಿ ಮೇಡಮ್ ಅಂಚ ಆಯ್ಜಿ ಮೇಡಮ್ ಇಂಚ ಹೆಂಗ್ ಅವು ಬ್ಲೇಮ್ ಅಂತಾರೆ ಬಲ್ಲಿ. ಸಿಟಿ ಸೈಡ್ ಇಡಾಂಡ ಒಂಜಿ ರೋಡ್ ಸೈಡ್ ಇತ್ತನಾಂಡ ಅಪಾರ್ಟ್ಮೆಂಟ್ ಕರೆಕ್ಟ್ ಅಡ್ರೆಸ್ ಪುದರ್ ಅಡ್ರೆಸ್ ಲ್ಯಾಂಡ್ ಮಾರ್ಕ್ ಪಿನ್ ಕೋಡ್ ಕಾಂಟ್ಯಾಕ್ಟ್ ನಂಬರ್ ಕರೆಕ್ಟ್ ಕೊರ್ನಾಂಡ ನಿಕ್ನ ಅಡ್ರೆಸ್ಗೆ ಬರ್ಪುಂಡು. ಬಕ್ಕ ಅವೇನು ಇಂಚ ಕ್ಲೆನ್ಸಿಂಗ್ ಮನ್ಪುನೊಂದ್ಲ ಪನ್ಪೆ. ಒಂಜೊಂಜಿ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಒಂಜೊಂಜಿ ಟೈಪ್ ದ ಕ್ಲೆನ್ಸಿಂಗ್ ಉಪ್ಪುಂಡು. ಓಕೆ, ಸೊ ಅಂಚ ಎವೆಲ್ಲ ಐದ ನಜರ್ದ ಪೂರ ಡಿಫ್ರೆಂಟ್ ಟೈಪ್ ಕ್ಲೆನ್ಸಿಂಗ್ ಉಪ್ಪುಂಡು. ಅಂಚ ಬಕ್ಕ ಒಂಜಿ ಪ್ರತಿ ತಿಂಗೊಲ್ದ ಪುಣ್ಯಮೆದಾನಿ ಅವೇನೊಂಜಿ ಕ್ಲೆನ್ಸ್ ಮನ್ಪೆರಪ್ಪುನು ಪಿದೈಡ್ ಬರ್ಸದ ಟೈಮ್ ಒಂಜಿ ಗಂಟೆ ದಿಂಡ ಯಾವು ಅತ್ತನಾಡ ಎಂಡ ಇತ್ತೆ ಫ್ಲಾಟ್ ಪೂರ ಇತ್ತಿನ ಅಕ್ಲೆಗ್ ಪುಣ್ಯಮೆಗ್ ಪೋದು ಪಿದೈದಿ ಎಲ್ಲ ಮಸ್ತ್ ಕಿರಿಕಿರಿ ಅಪ್ಪುಂಡು. ಅಕ್ಲೆಗ್ ಚಾರ್ಜ್ ಯಂತ್ರಲ ಉಂಡು ಎಂಡ ಐಟ್ ನಿಕ್ಲೆಗ್ ಪ್ರತಿದಿನ ಎನ್ನ ಒಂದು ತೂವೊಂದು ಪುರ ಅಲ್ಪ ಒಂಜಿ ಬೌಲ್ ಉಂಡು ಅವು ಒಂಜಿ ಚಾರ್ಜ್ ಯಂತ್ರ ಪಂಡದು ಐಟ್ ಎನ್ನ ಪೂರ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ದೀದುಪ್ಪೆ ಪ್ರತಿದಿನ ಅವು ಚಾರ್ಜ್ ಆವೊಂದು ನೈಟ್ ಹಿಡ್ದು ಕಾಂಡೆ ಮುಟ್ಟ. ಓಕೆ, ಸೊ ಅಂಚ ಬಕ್ಕ ಯಾನ್ ಒಂದು ಅಡಿಗೆ ಮನ್ಪುನಾಗ ಪತ್ತನ ಪೂರ ದೀಪುಜಾನು ಯಾನ್ ಖಾಲಿ ರಡ್ಡ್ ಹಿಡ್ದು 3 ಗಂಟೆ ಮಾತ್ರ ದೀಪಿನಾನು ಆತ ಪವರ್ಫುಲ್ ಅದು ಉಪ್ಪುಂಡು. ಬಕ್ಕ ಪೀರಿಯಡ್ಸ್ ಟೈಮ್ ಪೂರ ವೇರ್ ಮನ್ಪೆರೆಜ್ಜಿ ವಾಶ್ರೂಮ್ಗೆ ಪೋನಾಗ ಟಾಯ್ಲೆಟ್ ಪೋನಾಗ ಮೀನ್ ಮಾಸ ಮೂರ್ನ ಪೂರ ವೇರ್ ಮನ್ಪೆರೆಜ್ಜಿ ಅಂಚ. ಓಕೆ, ಸೊ ಯಾನ್ ನೆತ್ತ ಏರು ದೆತ್ತೋನ ಅಕ್ಲೆಗೆ ಕ್ಲಿಯರ್ ಅದು ಪನ್ಪೆ ಕ್ಲೆನ್ಸಿಂಗ್ ಎಂಚ ಮನ್ಪುಂಡು ಪಂಡದು. ಸೊ ಎರೆಗಾಣಲ ಬೋಡಿತ್ತಿನಾಣ ತೂಲೆ ಎನ್ನ ಡಿಸ್ಪ್ಲೇಡ್ ನಂಬರ್ ಪಾಡ್ದೈತೆ ಅಲ್ಪ ಬತ್ತ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ. ಆನ್ಲೈನ್ ಪೇಮೆಂಟ್ ಹೌದಲ್ಲ ಕ್ಯಾಶ್ ಆನ್ ಡೆಲಿವರಿ ಅತ್ತು. ಓಕೆ, ಅಡ್ರೆಸ್ ಮಾತ್ರ ಕರೆಕ್ಟ್ ಕೊಡ. ಒಂದೇತ ಬ್ರೇಸ್ಲೆಟ್ ದ ಒಂಜೆಂಜೆತ ಬೆನಿಫಿಟ್ ಪನ್ನೊಂದು ಪೊಪ್ಪೆನ್ ತುಲೆ ಎನ್ನ ಫಸ್ಟ್ ಕೈಟಿತ್ತಿನ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ದ ಪುದರ್ ರೋಸ್ ಕ್ವಾರ್ಟ್ಸ್ ಪಣ್ಣದು. ಈ ಒಂಜಿ ರೋಸ್ ಕ್ವಾರ್ಟ್ಸ್ ಉಂಡತೆ ಕಣ್ಣನೆ ಬೊಡಿದಿನಕ್ಲ ವಿರಹ ದಾಂಪತ್ಯಡ್ ಬಿರುಕು ಬನ್ನಗ ವಿರಸ ಬನ್ನಗ ಕಣ್ಣನಿಗೆ ಬೊಡಿದಿಡ ಅಟ್ರಾಕ್ಷನ್ ಎಪ್ಪುಜಿ ಅಪ್ಪಗ ಅಟ್ರಾಕ್ಟ್ ಮನ್ಪೆರೆ. ಅಂಚನೆ ತೋ ಜನ ಅಕ್ಲ ಲೈಫ್ ಅಕ್ಲೇ ಪ್ರೀತಿಲಿಸಿನ ಮರತು ಬಿಡ್ಪೇರು. ಎನ್ನ ಮದ್ಮೇಣದ ಎನ್ನ ಜೋಕುಲು ಮಲ್ಲಾಡದ ಅಂಚ ಮಂಡ್ಯದ ಮಿತ್ತ ಕಲ್ಲು ತುಂಬುದು ಬಾಡ್ಲ ಕೊಪ್ಪೇರು ಅಕ್ಲೆಗೆ ಈ ಒಂಜಿ ರೋಸ್ ಕ್ವಾರ್ಟ್ಸ್ ಹೆಲ್ಪ್ ಆಪುನು. ಓಕೆ, ಸೊ ಒಂದೇತಲ ಅಂಚನೆ ಪೂರ ಪ್ರೈಸ್ ಅವು ಒಂದು ಪೂರ ಯಾನು ಎನ್ನ ಆ ನಂಬರ್ ಬರ್ತದ ಕಾಂಟ್ಯಾಕ್ಟ್ ಅನ್ನ ನಿಕ್ಲೆಗ್ ಅಲ್ಪ ಯಾನ್ ಪನ್ಪೆ ಡೀಟೇಲ್ಸ್ ಪನ್ಪೆ. ಓಕೆ, ನೆತ್ತ ಬೆನಿಫಿಟ್ ಆಂಡತಿ ಅವೇ ಟೈಪ್ಡ್ ತುಲೆ ಒಂದು ಪೈರೇಟ್ ಸ್ಟೋನ್. ಓಕೆ, ಪೈರೇಟ್ ಸ್ಟೋನು ಒಂದೊಂಥರ ತೂನಗ ಕರ್ಬದ ತುಂಡುದಲ ನೆಪ್ಪುಂಡು. ಓಕೆ, ಸೊ ನೆತ್ತ ಬೆನಿಫಿಟ್ ದಾದಂದ ಪನ್ನಗ ನೆಗೆಟಿವ್ ಎನರ್ಜಿ ಅಬ್ಸಾರ್ಬ್ ಮನ್ಪುನು. ಅವೇ ಟೈಪ್ಡ್ ಇದತ್ತ ಅಬಂಡೆನ್ಸ್ ಪ್ರಾಸ್ಪರಿಟಿ ಉಂದೆನ್ ಪೂರ ಅಟ್ರಾಕ್ಟ್ ಮನ್ಪುನು. ದಾಲ ನಮಕ್ ಏರಾಣಲ ದಾಲ ಮಲ್ತನಾಡ ಫಸ್ಟ್ ಅಬ್ಸಾರ್ಬ್ ಮನ್ಪುನಿ ಈ ಒಂಜಿ ಪೈರೇಟ್ ಸ್ಟೋನು. ಅಂಚಿನ ಒಂಜಿ ಇಲ್ಲಡ್ಲ ದಿಯರ್ ಪಂತ್ಯಾನ ಲಾಸ್ಟ್ ಟೈಮ್ ಯಾನ್ ಮುರಣಿನಿ ತೂಪದಿತ್ತದೆ ಫುಲ್ ಶೈನಿಂಗ್ ದ ಅವಲ ಪೈರೇಟ್ ಸ್ಟೋನು ದಾಲ ಇಲ್ಲಗ ದಾಲ ಏರಾಣಲ ನೆಗೆಟಿವ್ ಎನರ್ಜಿ ಬುಡ್ತುನಾಡ ಅತನಾಡ ದಾಲ ಮಲ್ತನಾಡ ಅವು ಅಬ್ಸಾರ್ಬ್ ಮನ್ಪುನು. ಓಕೆ, ಸೊ ಅಂಚ ಪೈರೇಟ್ ಸ್ಟೋನ್ ದ ಗೊತ್ತಾಂಡತಿ. ಅವೇ ಟೈಪ್ಡ್ ಎಮೆಥಿಸ್ಟ್ ಉಂದುಲಂಚಿನ ಹೆಲ್ತ್ಗ್ಲ ಎಡ್ಡೆ ಆಪುನು ರಿಲೇಟೆಡ್ ಬಕ್ಕ ಸ್ಟೂಡೆಂಟ್ಸ್ ನಕ್ಲೆಗ್ಲ ಮಸ್ತ್ ಎಡ್ಡೆ ಈ ಒಂಜಿ ಎಮೆಥಿಸ್ಟ್ ಕ್ರಿಸ್ಟಲ್. ಓಕೆ, ಸೊ ಐಡ್ದಕ್ಕ ಬರ್ಪಿನಂಚಿನ ಮನಿ ಮ್ಯಾಗ್ನೆಟ್ ಒಂದು ಫಿನಾನ್ಷಿಯಲ್ ಗ್ರೋತ್ ಏರಾಣಲ ಸಾಲಡು ಮುರ್ಕು ದಿನಕುಲು ಮಿತ್ತು ಲಕ್ಕೇರ್ನೇ ಅಕುಲು ಒದ್ದಾಡೊಂದು ಉಪ್ಪೇರು ಅತನಾಡ ಎಂಕುಲು ಬೆನ್ಪ ಮೇಡಮ್ ಎಂಕುಲು ಬೆನ್ಪಿನ ಮೇಡ್ ಫ್ರೀ ಅಂದ್ ಫೋನ್ ಪುಣ ಪನ್ಪುನಕ್ಲೆಗ್ ಸಾಲಡ್ದು ಮಿತ್ತು ಬರ್ರೆ ಆ ಒಂದಿನಕ್ಲೆ ಪೂರ ಈ ಒಂಜಿ ಮನಿ ಮ್ಯಾಗ್ನೆಟ್ ಹೆಲ್ಪ್ ಆಪುನು. ಅವೇ ಟೈಪ್ಡ್
ಕ್ಲಿಯರ್ ಕಾರ್ಡ್ಸ್. ಓಕೆ, ಸೊ ಈ ಒಂಜಿ ಕ್ಲಿಯರ್ ಕಾರ್ಡ್ಸ್ ದಾದ ಗೊತ್ತನೆ ಇನ್ನರ್ ವಿಸ್ಡಮ್ ಕೆಲದಕ್ಲೆಗ್ ಪೀಸ್ ಆಫ್ ಮೈಂಡ್ ಉಪ್ಪುಜಿ ದದನಾ ಒಂದ್ ಮಂಡಿಗ್ ಕಲ್ಲು ತುಂಬುದು ಪಾಡ್ಲಕನೆ ಉಪ್ಪುವೆರ್. ಅಂಚೆನೆ ಒಂಜಿ ಮೆಡಿಟೇಷನ್ಗ್ ಪೂರ ಮಸ್ತ್ ಹೆಲ್ಪ್ ಆಪುಂಡು. ಓಕೆ, ಐಡ್ದಕ್ಕ ಬಕ್ಕೊಂಜಿ ದದಾಂಡಲೊಂಜಿ ಅಕ್ಲೆಗ್ ನರ್ವಸ್ನೆಸ್ ಇತ್ತನಡ ಹೆಲ್ತ್ ರಿಲೇಟೆಡ್ ಪೂರ ಇತ್ತನಡ ಈ ಒಂಜಿ ಕ್ಲಿಯರ್ ಕಾರ್ಡ್ಸ್ ಹೆಲ್ಪ್ ಆಪುಂಡು. ಅವೇ ಟೈಪ್ಡ್ ಈ ಒಂಜಿ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ದಪ್ಪುದರೆ ಅವೆಂಚರಿಯನ್ ಪಂಡದು ಒಂದು ನಿಕ್ಲೆಗ್ ಪ್ರಾಸ್ಪರಿಟಿ ಅಬಂಡೆನ್ಸ್ ಒಂದು ಫಿನಾನ್ಷಿಯಲ್ ಗ್ರೋತ್ಗೆ ಹೆಲ್ಪ್ ಆಪುಂಡು. ಓಕೆ, ಸೊ ಮಾತೆ ತಲ ನಿಕ್ಲೆಗ್ ಗೊತ್ತಾಂಡತಿ ಅಂಚಾದ್ ಎರೆಗಾಂಡಲ ಒಂಜಿ ಬೋಡಿ ಯಾನ್ ಜಾಸ್ತಿ ಒಂದೇ ಅಡ್ವರ್ಟೈಸ್ ಕೊಪ್ಪುಜೆ ತುಂಬ ಕೊರೊಂದಿತ್ತೆ ಇತ್ತೆ ಕೊರ್ಪುಜನ ಅಂಚೆನೆ 7 ಚಕ್ರ ಬ್ರೇಸ್ಲೆಟ್ ಉಂಡು. ಒರಿಯೊರೆನ ನಮ್ಮ ಬಾಡಿಡ್ 7 ಚಕ್ರಾಸ್ ಉಪ್ಪುಂಡು. ಓಕೆ, ಸೊ ಆ ಒಂಜಿ 7 ಚಕ್ರಾಸ್ ಓವಾಂಡಲ ಒಂಜಿ ಬ್ಲಾಕೇಜ್ ಬತ್ತನಡ ಹಾರ್ಟ್ ಚಕ್ರ ಬ್ಲಾಕೇಜ್ ಬತ್ತನಡ ಅಕ್ಲ ಬ್ರೇಕಪ್ ಆಪಿನಿ ಕಡನೆ ಬೊಡಿಗಿನ ಅಕ್ಲ ಕಿಟಿಪಿಟಿ ಅವು ಒಂದು ಪೂರ ಥ್ರೋಟ್ ಚಕ್ರ ಆಂಡ ನಮ್ಮ ಪಾತೆರ್ನ ಉಂದೆಟ್ಟು ಲಡಯಾದುಪ್ಪು ಅತನಾಡ ನಮಕೊಂಜಿ ನರ್ವಸ್ನೆಸ್ ಪಾತೆರ್ ನೆಟ್ ಕಳಮಳ ಇಂಚ ಪೂರ ಆಂಡ ಥ್ರೋಟ್ ಚಕ್ರ ಇಂಚ. ಸೊ 7 ಚಕ್ರಾಸ್ ಕಂಪ್ಲೀಟ್ ಆದ ಡೀಟೇಲ್ಸ್ ಓಲ್ಡ್ ವಿಡಿಯೋ ಪಂತೆ ನಿಕ್ಲೆ ತೂವಲಿ. ಓಕೆ, ಸೊ ನಮ್ಮ 7 ಚಕ್ರಾಸ್ ಆಕ್ಟಿವೇಟ್ ಆವಡಾಂಡ ಆ ಒಂಜಿ 7 ಚಕ್ರ ಮಸ್ತ್ ಹೆಲ್ಪ್ ಆಪುಂಡು ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಐಕೊಂತೆ ರೇಟ್ ಜಾಸ್ತಿ ಇಪ್ಪುಂಡು. ಸೊ ಅವಲ ಯಾನು ಕ್ಲೆನ್ಸಿಂಗ್ ಎಂಚ ಮನ್ಪುನು ದಾದ ಪೂರ ಪಂಡದು ಪಂದು ಕೊರ್ಪೆನು. ಓಕೆ, ಸೊ ಅಂಚ ನಿಕ್ಲೆ ಗೊತ್ತಾಂಡತಿ ಅಂಚ ಇತ್ಯಾನ್ ಒಂಜಿ ಫಸ್ಟ್ ಒಂಜಿ ಕ್ಲೈಂಟ್ಸ್ ಫೀಡ್ಬ್ಯಾಕ್ ಓದುವೆನ್ ಐಡ್ದಕ್ಕ ಎರೆಗಾಂಡಲ ಒಂಜಿ ನಿಕ್ಲ ಲೈಫ್ಡ್ ಬ್ಲಾಕೇಜಸ್ ಬತ್ತನಾಂಡ ಅತ ನನ್ನ ಲೋನ್ ಅಪ್ರೂವಲ್ ಆನಗ ನಿಕ್ಲೆಗ್ ಒಂಜಿ ಅವು ಎದುರು ಪೋಪುನ ಐಕ್ ಬ್ಲಾಕೇಜಸ್ ಪನ್ಪೆರ್ ಲೋನ್ ದ ಮ್ಯಾಟರ್ಡ್ ಅವಡು ಪ್ರಪೋಸಲ್ ದ ಮ್ಯಾಟರ್ಡ್ ಅವಡು ಅತನಾಂಡ ನಿಕ್ಲ ಫಿನಾನ್ಷಿಯಲಿ ಗ್ರೋತ್ ಏರಾ ಒಂಜಿ ಕಾಸು ಕೊರ್ಪೆಂದ್ ಪನ್ಪೆರ್ ಅವು ತಡ ಆಪುಂಡು. ಅಂಚ ಬಕ್ಕೊಂಜಿ ರಿಯಲ್ ಎಸ್ಟೇಟ್ ದ ಬಿಸ್ನೆಸ್ ಪಂತೊಂದು ಪೇರು ಮಸ್ತ್ ಜನ ಕ್ಲೈಂಟ್ಸ್ ನಕ್ಲು ಬರ್ಪುಜೆರ್ ಅಟ್ರಾಕ್ಟ್ ಆಪುಜೆರ್. ಒಂಜಿ ಆಕ್ಲು ಪಾಪ ಸೇಲ್ಗ್ ದೀದುಪೇರು ಬಿಲ್ಡರ್ಸ್ ನಕ್ಲಿ ಪೂರ ಸೇಲ್ಗ್ ದೀದುಪೇರು ಕಸ್ಟಮರ್ಸ್ ಬರ್ಪುನೇ ಇಜ್ಜಿ ಬೊಕ ಎತೋ ಜನ ಹೆಲ್ತ್ ಇಶ್ಯೂದ ಪ್ರಾಬ್ಲಮ್ ಮಸ್ತ್ ನರಳಾಡೊಂದುಪ್ಪೇರು. ಹೆಲ್ತ್ ಇಶ್ಯೂಸ್ ಎಲ್ಲಿ ಮೈಗ್ರೇನ್ ಹಿಡಿದು ಪತ್ತಿನ ಪ್ರತಿ ಒಂಜಿ ಈಚ್ ಅಂಡ್ ಎವ್ರಿ ಹೆಲ್ತ್ ಇಶ್ಯೂಸ್ ದ ಒಂದೇಕ್ಲ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೋಡ್ ಎಂಡ ಉಂಡು. ಅವೇ ಟೈಪ್ಡ್ ಮ್ಯಾರೇಜ್ ಕೆಲದಕ್ಲೆಗ್ ಪ್ರಾಯ ಆಯ್ನ ಮುಟ್ಟಲ ಮ್ಯಾರೇಜ್ ಪ್ರಪೋಸಲ್ ಬರ್ಪುಜಿ ಪ್ರಪೋಸಲ್ ಬರ್ರೆ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು. ಅವೇ ಟೈಪ್ಡ್ ಕಣನಿ ಬುಡಿದಿನಕ್ಲ ರಿಲೇಷನ್ಶಿಪ್ ಏರಾಣಲ ಥರ್ಡ್ ಪರ್ಸನ್ ಎಂಟ್ರಿ ಅನ್ನಗ ಆ ಥರ್ಡ್ ಪರ್ಸನ್ ರಿಮೂವ್ ಮಾಡ್ತಾರೆ ಅವಳುಂಡು. ಥರ್ಡ್ ಪಾರ್ಟಿ ರಿಮೂವಲ್ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡ್ಲುಂಡು. ಅವತ್ತನೆ ರಿಲೇಷನ್ಶಿಪ್ ಒಂಜಿ ಬ್ರೇಕಪ್ ಆನಗ ರೀಕನ್ಸಿಲೇಷನ್ ರೀಯೂನಿಯನ್ ಆಯರ್ಲ ಎಂಡ್ ಒಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೋಡ್ ಉಂಡು. ಅಂಚನೆ ಫಿನಾನ್ಷಿಯಲ್ ಗ್ರೋತ್ಗು ಜೋಕ್ಲೆಗ್ ಎಜುಕೇಷನ್ಗು ಜೋಕುಲು ಹೈಯರ್ ಸ್ಟಡೀಸ್ ಮನ್ಪುನಗ ಜೋಕುಲು ಕೆಲವುದ ಜೋಕುಲು ಗೊಬ್ಬುನೆಟೇ ಒಂದು ಉಪ್ಪುವೆರು ಜೋಕ್ಲೆಗ್ ಫೋಕಸ್ ಬರ್ರೆ ಕಾನ್ಸಂಟ್ರೇಷನ್ ಎಡ್ಡೆ ಮಾರ್ಕ್ಸ್ ಬರ್ರೆ ಇಂಚ ಪೂರ ಎಂಡ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೋಡ್ ಉಂಡು. ಸೊ ನಿಕ್ಲ ಪ್ರತಿ ಒಂಜಿ ಸಮಸ್ಯೆಗೆ A to Z ಪ್ರಾಬ್ಲಮ್ ಸೊಲ್ಯೂಷನ್ ಎಂಡ ಉಂಡು. ಡೇಟ್ ಆಫ್ ಬರ್ತ್ ರಾಶಿ ನಕ್ಷತ್ರ ಅಕಾರ್ಡಿಂಗ್ ಯಾನು ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೋಡ್ ಕೊರೊಂದಿಲ್ಲ. ಓಕೆ, ಸೊ ಮಸ್ತ್ ಜನ ಕ್ಲೈಂಟ್ಸ್ ನಕ್ಲ ಫೀಡ್ಬ್ಯಾಕ್ಲ ನಿಕ್ಲು ಪ್ರತಿ ಗುರುವಾರದಾನೆ ಓದನ ತೂವೊಂದುಪ್ಪರು 95% ಜನಕ್ಲೆಗನ್ನ ಆಲ್ಮೋಸ್ಟ್ ಕ್ಲೈಂಟ್ಸ್ ನಕ್ಲೆಗ್ ಟಚ್ ಉಡು ರಿಸಲ್ಟ್ ಬರ್ಪುಂಡು. ಬೊಕ್ಕ ರೆಸ್ಟ್ ಆಫ್ ದ 5% ಕ್ಲೈಂಟ್ಸ್ ನಕ್ಲೆ ದ್ಯಾಗ್ ಬರ್ಪುಜಿಂದ ಪನ್ನಗ ಮುಕ್ಕಲು ನೆಗೆಟಿವ್ ಥಾಟ್ ಕೊರೊಂದುಪ್ಪೆರು. ರಡ್ಡನೆ ಯಾನ್ ಪನ್ನಿನ ರೂಲ್ಸ್ ಫಾಲೋ ಮಂತುದು ಉಪ್ಪುಜೆರು. ಮೇನ್ ನೆಟ್ ಮೆಡಿಟೇಷನ್ ಉಪ್ಪುಂಡು, ಇಂಟೆನ್ಷನ್ ಸೆಟ್ ಮನ್ಪೆರೆಪ್ಪುಂಡು, ಯೂಶಲೈಸ್ ಮನ್ಪೆರೆಪ್ಪುಂಡು. ಬೊಕ ಯಾನ್ ಕೊರ್ನ ಒಂದೇನು ಉಂಡತಿ ಶ್ರದ್ಧಾ ಭಯ ಭಕ್ತಿ ತಾಳ್ಮೆಡು ಮಂತನಾಡ ಖಂಡಿತವಾಗ್ಲ ರಿಸಲ್ಟ್ 100% ತಿಕ್ಕುಂಡು. ದ್ಯಾಪಂಡ ಎನ್ನ 95% ಜನಕ್ಲೆ ಕ್ಲೈಂಟ್ಸ್ ನಕ್ಲೆ ಬನ್ನಗ ದ್ಯಾಗ್ ಮೊಕ್ಲೆ 5% ದಕ್ಲೆ ಬರ್ಪುಜಿ ದ್ಯಾಗದ ಪನ್ನಗ ಮೊಕ್ಕಲು ದಿನ ಕೌಂಟ್ ಮಂತೊಂದು ಉಪ್ಪೇರು. ಯಾನ್ ಕೊರ್ನ ಸ್ವಿಚ್ ಬೋರ್ಡ್ನು ಅವೇನಂಜಿ ಯಾನ್ ಈತ್ ಸಲ ಚಾಂಟ್ ಮನ್ಪೊಡೆ ಮೇಡಮ್ ಯಾನ್ ಅವೇನು ಮನ್ಪೊಡೆನೆ ಎಂಕ್ ಅವು ಕಂಪ್ಲೀಟ್ ಆದುಪ್ಪಡೆ ಇಂಚ ಪೂರ ಟಾಸ್ಕ್ ದಲಕ ಎನ್ನಾಂಡ ಆಪುಜವು ಐತ ಮಿತ್ತು ಫೋಕಸ್ ಕೊರ್ನಾಂಡ ಎಂಕ್ ಒಂಜಿ ವಿಷಯ ಯಾನ್ ಮೇಡಮ್ ಕೇಂದೆ ಎಂಕ್ ಈ ವಿಷಯ ಕಂಪ್ಲೀಟ್ ಫುಲ್ಫಿಲ್ ಆವಡು ಅಪಗಾನ ಯಾನ್ ಇಂಟ್ರೆಸ್ಟ್ ಕೊರ್ದು ಮನ್ಪೊಡೆತೆ ಎಂಕಲ ಈ ಮೆಟ್ ಆತೆ ಇಂಟ್ರೆಸ್ಟ್ ಬೋರು ಇತ್ತೆ ಯಾನ್ ಕೊರ್ನಾಂಡ ಅಕುಲು ಟಾಸ್ಕ್ ದಲಕ ಕಾಂಡೆಡ್ದು ಬಯ್ಯ ಮುಟ್ಟ ಮಂತುದು ಯಾನು ಚಾಂಟ್ ಮಂತೆ ಮೇಡಮ್ ಯಾನ್ ಅಟಿಲ್ ಕೊನೆಡು ಪುನಗ ಬಡ ಪಂಡೆ ಮೇಡಮ್ ಎಂಕ್ ರಿಸಲ್ಟ್ ಬೈಜಿ ಓಡೆಗ್ ರಿಸಲ್ಟ್ ಬರ್ತೀನಿ ಒಂಜಿ ಗಡೆಟು 5-10 ನಿಮಿಷ ಮಿನಿಮಮ್ ಮೆಡಿಟೇಷನ್ ಕೊಲ್ಲುದು ನಿಕ್ಲು ಆ ವಿಷಯಕ್ಕೆ ಕುಲ್ದಾರ ಆ ವಿಷಯದ ಬಗ್ಗೆ ಇಂಟೆನ್ಷನ್ ಸೆಟ್ ಮನ್ಪುಡು ಐಡ್ದಕ ಕುಲ್ದಿನಡೆ ದೊರಕ್ಕಂದು ಯೂನಿವರ್ಸ್ ನಿಕ್ಲೆ ಕೊರ್ಪುಜಿ. ಓಕೆ, ಸೊ ಮೂಲ್ಪ ಆಕ್ಷನ್ ಉಪ್ಪುಡು ಐಡ್ದಕ ನಿಕ್ಲೆಗ್ 90% ಯೂನಿವರ್ಸ್ ಕೊರ್ಪುಂಡು. 10% ನಿಕ್ಲನ ಎಫರ್ಟ್ ಉಪ್ಪುಡು ಆಕ್ಷನ್ ಪ್ಲಸ್ ಯೂನಿವರ್ಸ್ ದ ರಡ್ಡಲ ಜೋಡನೆ ಆನಗೊಂಡತಿ ಅದ್ಭುತ ಆಯ್ನಂಚಿನ ರಿಸಲ್ಟ್ ಬರ್ಪುಂಡು. ಯಾನ್ ಪ್ರತಿ ವಾರಲ ಪ್ರತಿ ಒಂಜಿ ಮನುಷ್ಯನಲ್ಲ 16 ವರ್ಷದಿಂಚ ಒಂಜಿ ಪ್ರಪೋಸಲ್ ಬರನಿನಲ ಪೊಣ್ಣಗ ಪ್ರಪೋಸಲ್ ಬರ್ತದು ಇತ್ತು ಎಂಗೇಜ್ಮೆಂಟ್ ಆಂಡ್. ಓಕೆ, ಸೊ ಅದ್ಭುತ ಆಯ್ನಂಚಿನ ರಿಸಲ್ಟ್ ಲ ಇಂಚ ನಿಕ್ಲಿಗೆ ಆಶ್ಚರ್ಯ ಪುಣ ಆ ಟೈಪ್ಡ್ ರಿಸಲ್ಟ್ ಬರಂದು ಪೋಪುಂಡು. ಒಂದು ಯೂನಿವರ್ಸ್ ಪಂಡೇರು ಬ್ರಹ್ಮಾಂಡ ವಿಶ್ವಶಕ್ತಿ ಒಂದೇ ಟಾಪು ನಂಚಿನ ಮಿರಾಕಲ್ಸ್ ತುಲೆ ಅಲ್ಪ ನಂಬರ್ ಪಡೆದಿತ್ತೆ ಅಲ್ಪ ಬರ್ತದೆ ಇಂಕ್ ಕಾಲ್ ಮನ್ಪೊಲಿ ಅತ್ತನಾಂಡ ಮೆಸೇಜ್ ಮನ್ಪೊಲಿ ದಯಮಂತದ ನಿಕ್ಲು ಪಾತೆನಗ ಮಸ್ತ್ ಉದ್ದ ಲಾಂಗ್ ಕತೆ ಪಾತೆ ರುಚಿ ಕೆಲದಕ್ಕಲು ಇನಿಲ ಒಂಜಿ ಕಾಲ್ ಬರ್ತದಿತ್ತಂಡು
ಅಕ್ಲೆಗ್ ಪಂಡ ಫಸ್ಟ್ ತೂದುಪ್ಪಿರ ಅಕ್ಲೆಗ್ ಗೊತ್ತುಪ್ಪುಜಿ ದಾದ ಪಂಡದು ತುಲೆ ಪಬ್ಲಿಕ್ ಅದು ಕೊರ್ಪಿನಿ ಉಂಡತೆ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೂಡ ಅವು ಕಂಪ್ಲೀಟ್ ಅದು ಫ್ರೀ ಉಪ್ಪು ಎಲ್ಲೆ ಮ್ಯಾಟರ್ಗೆ ಅನ್ ಕೊರ್ಪಿನಿ. ಓಕೆ ಸೊ ನಿಕ್ಲ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ಗೆ ಬೋಡಿತ್ತಿನಾಂಡ ಅಲ್ಪ ಎಂಕ್ ಕಾಲ್ ಮಂತ್ ಪನ್ಪರತಿ ಅಪಗೆ ಅನ್ ಖಂಡಿತವಾದ್ಲ ಎನ್ನ ಒಂಜಿ ಫೀಸ್ ಅಂದೆಪ್ಪೇನು ಉಂದೇನು ನಿಕುಲು ಪ್ಲೀಸ್ ನೋಟ್ ಮನ್ಪುಲಿ. ಓಕೆ ಕೂಡ ಯಾನು ಪಂಡ್ ಕೂಡ ಯಾನು ಸ್ಟಾರ್ಟಿಂಗ್ ಹಿಡಿದು ಪೂರ ಕತೆ ಪತ್ತೆ ಲಾಸ್ಟ್ ಫೀಸ್ ಉಂಡೆ ಮೇಡಮ್ ಪಂಡದು ರಾಗೋಯ್ಪೇರು ಐಕೋಸ್ಕರ ಯಾನು ಸುರುಕೆ ಬನ್ಪಿನಿ ಅಲ್ಪ ನಂಬರ್ ಕೊರ್ನ ನಿಕುಲು ಎಂಕ್ ಕಾಲ್ ಮನ್ಪನಾಗ ಎನ್ನ ಫೀಸ್ನೆ ಅಂದೆಪ್ಪೆ. ಓಕೆ ಅವಳ ಜಾಸ್ತಿ ದಾಲೆಜ್ಜಿ ಲಿಮಿಟೆಡ್ ಎನ್ನ ಚಾರ್ಜ್ ಉಪ್ಪುನು. ಓಕೆ ಸೊ ನಿಕ್ಲೆ ಕ್ಲಿಯರ್ ಆಂಡತೆ. ಓಕೆ ಏರೆಗಾಂಡಲ ಬೋಡಿತ್ತಿನಾಂಡ ಬಲೆ ಅಲ್ಪ ಒಂಜಿ ಕಾಲ್ ಅತ್ತನಾಂಡ ಇಂಕೊಂಜಿ ಮೆಸೇಜ್ ಪಾಡೋಲಿ ಸಂಕ್ಷಿಪ್ತವಾದ ಬುಡ್ಪಾದ ಪಾಲನೆ ಖಂಡಿತವಾದ ನಿಕ್ಲೆಗೆ ಯಾನ್ ಸೊಲ್ಯೂಷನ್ ಕೊಪ್ಪೆ ನಿಕ್ಲೆಗೆ ಅದ್ಭುತ ಏನಂಚಿನ ರಿಸಲ್ಟ್ ಬರ್ಪುಂಡು. ನಿಕ್ಲು ಒಂಜಿ ವೇಳೆ ಫಸ್ಟ್ ಟೈಮ್ ಎನ್ನ ವಿಡಿಯೋ ತೂಪುನಾಂಡ ಎನ್ನ ಓಲ್ಡ್ ವಿಡಿಯೋಸ್ ಪೂರ ತೂವೊಂದು ಬಲೆ ಎನ್ನ ಕ್ಲೈಂಟ್ಸ್ ನಕ್ಲ ಅವೇ ಟೈಪ್ ಫೀಡ್ಬ್ಯಾಕ್ ಅನ್ನು ತೂವೊಂದು ಬಲೆ ಬಕ್ಕ ಎಂಕ್ ಕಾಂಟ್ಯಾಕ್ಟ್ ಅಲ್ಲಿ. ಓಕೆ ತಿ ಗೊತ್ತಾಂಡತಿ ಅಂಚ. ಓಕೆ ಅನಿತ್ತೆ ಫಸ್ಟ್ ಒಂಜಿ ಫೀಡ್ಬ್ಯಾಕ್ ರೀಡ್ ಮನ್ಪೆ ಐಡ್ದಕ್ಕ ನಿಕ್ಲಿಗೆ ಡೆಡ್ ಒಂಜಿ ಇನಿ ವಾಸ್ತು ಟಿಪ್ಸ್ ಎಲ್ಲ ಪಂದು ಕೊರೊಂದುಲೆ ಅವೇ ಟೈಪ್ ಅಫರ್ಮೇಷನ್ ಪಂದು ಕೊರೊಂದುಲೆ ಅಂಚೆನೆ ಕೋಡೆ ಒಂಜಿ 7 ಪೋರ್ಟಲ್ ಇತ್ತಂದು ದಾಗಂದು ಪನ್ನಗ ಎನ್ನ ವಿಡಿಯೋಸ್ ಅನ್ನತ್ತೆ ಫಸ್ಟ್ ಶೆಡ್ಯೂಲ್ ಆದ್ ಉಪ್ಪುಂಡು. ಓಕೆ ಸೊ ಎಂಕ್ ಮಿಡ್ಲ್ಡ್ ಎಂಕ್ ಐಕೋಸ್ಕರ ಎಂಕ್ ಕಾಲ್ ಒಂದು ವಿಡಿಯೋ ಮಂತ್ ಪಾಡ್ರೆ ಆಯ್ಜಿ ಐಕೋಸ್ಕರ ದಯಮಂತದ ಮಾಫ್ ಮನ್ಪುಲಿ ದಯಪಂಡ ಲಾಸ್ಟ್ ಇಯರ್ ಅನ್ ಪಂದು ಕೊಡ್ತಿನ ಮೆಥಡನ್ನೇ ದುಂಬುದ ಎನ್ನ ಪೂರ ಓಲ್ಡ್ ಸಬ್ಸ್ಕ್ರೈಬರ್ ನಕ್ಲಿ ಗೊತ್ತಿತ್ತಿನ ನಕ್ಲು ರಿಚುವಲ್ಸ್ ಮಂತುದುಪ್ಪಿರು ಅವೇ ಟೈಪ್ ನೆಕ್ಸ್ಟ್ ಮಂತ್ 888 ದ ಬ್ಯೂಟಿಫುಲ್ ಆಯ್ ನಂಗೆ ಪೋರ್ಟಲ್ ಬರೋದು ಎಂಕ್ ನೆನಪಾಂಡ ದುಂಬೆ ಅನ್ ಮಂತ್ ದೀಪೆ ಅವೇ ದಿನ ಯಾನು ಪ್ರೊಡ್ಯೂಸ್ ಮನ್ಪೇನು ಶೆಡ್ಯೂಲ್ ಮಂತ್ ಪಾಡುವೇನು ನಿಕ್ಲು ಆ ಒಂಜಿ ಇಂದೇನು ಸದುಪಯೋಗ ಪಡೀಲಿ ರಿಚುವಲ್ಸ್ ಮನ್ಪುಲೆ ಖಂಡಿತವಾಗ್ಲ ಬರ್ಪುಂಡು. 88 ಪಂಡ ಎನ್ಮ ತಾರೀಕು ಎನ್ಮನೆ ತಿಂಗಳು ಬೊಕ 26 ಆ್ಯಡ್ ಮನ್ಪುನ ಗೇತಾಂಡು 6+2 ಏತಾಂಡು 8 ಆಂಡು. ಓಕೆ ಸೊ 888 ಪೋರ್ಟಲ್ ಬರೋದು ಅದ್ಭುತ ಆಯ್ನಂಚಿನ ವರ್ಕ್ ಆಪುಣು ನಿಕ್ಲ ಏತೋ ಸಮಯದ ಸ್ಟಕ್ ಆದಿತ್ತಿನ ಬೇಲೆಲ್ಲ ಆ ಒಂದು ರಿಚುವಲ್ಸ್ ದಾಪುಣು. ಓಕೆ ಸೊ ಐಕೋಸ್ಕರ ವೇಟ್ ಮಂತೊಂದು ಪ್ಲೇ ನಾನು ಈ ಸಲ ಫಸ್ಟೇ ಅವೇನೊಂಜಿ ರೆಕಾರ್ಡ್ ಮಂತ್ ದೀದುಪ್ಪೆ ಆನಿ ನಾನು ಪಂದು ಕೊಪ್ಪೆನು ಅವೇ ಟೈಪ್ ನಿಕ್ಲು ಮನ್ಪುಲೆ. ಓಕೆ ತೇ ಇತ್ತೆ ಒಂಜಿ ನಮ್ಮ ಒಂಜಿ ಕ್ಲೈಂಟ್ಸ್ ನಕ್ಲು ಒಂಜಿ ಫೀಡ್ಬ್ಯಾಕ್ ಒಂಜಿ ರೀಡ್ ಮನ್ಪುವೆನು ಸುರುತ ಫೀಡ್ಬ್ಯಾಕ್ ದಾದಂದು ಪನ್ನಗ ಒಂದು ಮಿತ್ತಿಡ್ದು ಇತ್ತೆ ಫ್ರೆಶ್ ಬತ್ತಿನ ಹಿಡ್ದು ಇಂಚ ಪಿರ ಪೋನ್ ಬರ್ಪ್ಯಾನು ಸುರುತ ಫೀಡ್ಬ್ಯಾಕ್ ಎನ್ನ ಕ್ಲೈಂಟ್ನ. ಹಾಯ್ ಮ್ಯಾಮ್ ಯಾನು ಅರ್ನ ಒಂಜಿ ಪುದರ್ ಪಾಡ್ದಿರ ಅವೇ ನಾನು ಅಲ್ಪ ಅಡ್ಡ ಅವನು ಪಾಡ್ದೇನು ಮಾರ್ಕ್ ಪಾಡ್ದೇನು ಅರ್ನ ಪುದರ್ ಪಾಡ್ದಿರು ಎನ್ನ ಮಗಲೇನ ಕೋಪ ಕಮ್ಮಿ ಅವರಿಗೆ ಯಾನಿರಡ ಸ್ವಿಚ್ ಬೋರ್ಡ್ ಕೇಂದಿತ್ತೆ ಮ್ಯಾಮ್ ಆಲಿತ್ತೆ ಮಸ್ತ್ ಇಂಪ್ರೂವ್ಮೆಂಟ್ ಆತಲ್ ಮ್ಯಾಮ್ ಯೂನಿವರ್ಸ್ಗೆ ಬಕ್ಕ ಇರೆಗೆ ಮಸ್ತ್ ಥ್ಯಾಂಕ್ಸ್ ಮ್ಯಾಮ್ ಅಂತ ಪಾಡ್ದಿರು. ಒಂದು ಮೆರ್ನ ಒಂಜಿ ಮಗಲ ಎಲ್ಲಿ ಏಜ್ದ ಮಗಲು ಯಾನು ಏರು ದಾದಂದು ಪನ್ಪುಜೆ ದಯಪಂಡ ಪ್ರತಿಯೊರಿಲ್ಲ ಕಾಸು ಕೊಡದೆ ಕಲ್ಪುನು ಅಂಚಾದಕಲ ಮ್ಯಾಟರ್ ಎಂಕ್ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ತೆರಾಪಿಗೆ ಆಂಡ ಒಂಜಿ ವಿಷಯ ಪನ್ಪೇನು ಒಂದು ಮಾತ ಪೇರೆಂಟ್ಸ್ಗೆ ಬಕ್ಕ ಎಲ್ಲೆಲ್ಲಿ ಜೋಕುಲ ಎನ್ನ ಈ ಒಂಜಿ ವಿಡಿಯೋ ತೂಂದುಪ್ಪಿರ ಅಕುಲ್ಲ ಬಕ್ಕ ಪಕ್ಷಲಕ ಮ್ಯಾನಿಫೆಸ್ಟೇಷನ್ ವಿಡಿಯೋ ಕಾತುಂದುಪ್ಪಿರ ಆ ಜೋಕ್ಲೆಗ್ಲ ಪನ್ಪಿನಿ ಎಲ್ಲೆಲ್ಲ ಟೀನೇಜ್ ದಕ್ಲೆಗ್ಲ ದಯಮಂತದು ನಿಕ್ನ ಅಪ್ಪೆಮ್ಮನಕ್ಲೆನ ಕಣ್ಣಿಡು ಕಣ್ಣ ನೀರು ಬರ್ಪೋದಿ ದೇಗಂದು ಪನ್ನಗ ಕಷ್ಟ ಬರ್ತದೆ ನಿಕ್ಲೇನು ಸಾಂಕದು ಮಲ್ಲ ಮಂತದ ಅಕಲ ಆಶೆನು ಪೂರ ಬದುಕದಿದ್ದು ಜೋಕುಲು ಒಂಜಿ ಎಡ್ಡೆವಾಡ ಅಕಲ ಒಂಜಿ ಭವಿಷ್ಯನು ರೂಪಿಸೋಸ್ಕರ ಅಪ್ಪೆಮ್ಮನಕ್ಲು ಮಸ್ತ್ ಭಂಗ ಬರ್ಪೇರು. ಅಪ್ಪೆಮ್ಮನಕ್ಲಿಗೆ ಪಾಡು ಸರಿಕಟ್ಟದ ಕುಂಟಿಜ್ಜಿನಾನಲ್ಲ ಎನ್ನ ಬಾಲ ಎಡ್ಡೆ ಪುಡ್ಪಣ್ಣದು ಪ್ರತಿ ಅಕ್ಲೆಗ್ ಬೋಡೈನ ಅವು ಪತ್ತಿನ ಪೂರ ದೆತ್ತು ಕೊಪ್ಪೇರು ದೇವ್ ಬಣ್ಣ ಅಕಲ ಆಸೆನು ಅಪ್ಪೆಮ್ಮನಕಲು ಬದಿಗೆ ದೀದು ಜೋಕುಲು ಎಡ್ಡಾವಡು ಪಣ್ಣದು ಜೋಕುಲು ಪ್ರತಿ ಒಂಜಿ ಕೇನ ದೆತ್ತು ಕೊಪ್ಪೇರು ಅಂಚಾದು ಪುನಗ ಜೋಕುಲನ ಕರ್ತವ್ಯದಾದಂದು ಪನಗ ಎನ್ನ ಅಪ್ಪೆಮ್ಮನಕಲು ಎಂಕ್ಲಿಗೋಸ್ಕರ ಈತ್ ಸ್ಯಾಕ್ರಿಫೈಸ್ ಮನ್ಪುನಗ ಅಪ್ಪೆಮ್ಮನಕಲು ಪನ್ನಿನೇನು ಎಂಕುಲ ಕೇನುಡು ಎಂಕುಲ್ಲ ಅಪ್ಪೆಮ್ಮನಕಲ ಮಿತ್ತು ಕೈದೆರ್ಪೆರ ಬಲ್ಲಿ ಕೋಪ ಮನ್ಪೆರಲ್ಲಿ ಅಕ್ಕಲು ಪನ್ನೇನು ಎಂಕುಲು ಚಾಚು ತಪ್ಪದೆ ಎಂಕಲ ಎಡ್ಡೆಗೋಸ್ಕರ ಅಪ್ಪೆಮ್ಮನಕಲು ನೆರ್ಪಿನಿ ಎಂಕಲ ಎಡ್ಡೆಗೋಸ್ಕರ ಎಂಕಲ ಮುಂದಿನ ಭವಿಷ್ಯಗೋಸ್ಕರ ಅಪ್ಪೆಮ್ಮನಕಲು ಈತು ಪುಣಿಪೇರು ಪಂಡದು ಜೋಕುಲ ಮಂಡೆಡ್ದಿನ ಖಂಡಿತ ವಾಯಿಲ್ಲ ಅಪ್ಪೆಮ್ಮನಕಲ ಒಂದು ಬಾಂಧವ್ಯತೆ ಖಂಡಿತವಾದ್ಲು ಎಡ್ಡೆಡುಪ್ಪುನು ದಯಮಂತದ ಜೋಕ್ಲೆ ಯಾನ್ ನಿಕ್ಲೆ ಪನೊಂದುಲ್ಲೆ ಅಪ್ಪೆಮ್ಮನಕಲು ನಿಕ್ಲ ಲೈಫ್ನು ರೂಪಿಸೋಸ್ಕರ ಉಂಡತಿ ನಿಕ್ಲ ಲೈಫ್ನು ಮಿತ್ತಕನೇರಗೋಸ್ಕರ ಏತೋ ಸಾಲ ಸೋಲ ಮಂತದು ಒಂಜಿ ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್ ಪಾಡ್ವೆರಿ ನಿಕ್ಲ ಇತ್ತೆದ ಕಾಲದ ಫೀಸ್ ಎಲ್ಲ ತೂದುಪುರ ಏತೋ ಒಂಜಿ ಲಕ್ಷಗಟ್ಲೆ ಫೀಸ್ ಉಪ್ಪುನು ಆಂಡಲ ಪಾಪ ಜೋಕುಲ ಎಡ್ಡೆ ಭವಿಷ್ಯನು ಪಂಡದು ಸಾಲ ಸೋಲ ಮಂತದು ನಿಕ್ಲೆಗ್ ಕಲ್ಪದ ಐದಕ್ಕ ಲಾಸ್ಟ್ ಅನ್ನಗ ನಿಕುಲ್ ಕೊಪ್ಪಿನ ಒಂಜಿ ರೆಕ್ಕೆ ಬರ್ರೆ ಅನ್ನಗ ನಿಕುಲ್ ಕೊಪ್ಪಿನ ಗಿಫ್ಟ್ ದಾದ ಅಪ್ಪೆಮ್ಮನಕ್ಲಿಗೆ ಹಾಕುನಿಗೆ ಕೋಪ ಮನ್ಪುನ್ಗೆ ಲಡೆ ಮನ್ಪುನ್ಗೆ ಬೊಬ್ಬೆದೀದು ಪಾತ್ಯನಿಗೆ ಇಂಚಪುರ ಈ ಪೊಣ್ಣಗಿತ್ತನು ಒಂದು ಹಾರ್ಮೋನ್ಸ್ ಉಂಡತೆ ಇಂಬ್ಯಾಲೆನ್ಸ್ ಆನಗಲಾಪುನು ಬಕ್ಕೊಂಜಿ ಜೋಕುಲು ಉಂಡತೆ 12ರಿಂದ 13 ವರ್ಷದ ಜೋಕುಲು ಪೊಂಜು ಆಯರ ಆನಗ ಋತುಮತಿ ಆಯರ ಆನಗ ಇಂಚ ಚೇಂಜಸ್ ಬರ್ಪುಂಡು ದಯಮಂತದ ನಿಕ್ಲ ಹಾರ್ಮೋನ್ಸ್ ಚೇಂಜಸ್ ಆಂಡಲ ದಯಮಂತದ ಒಂಜಿ ಅಪ್ಪೆಮ್ಮನಕ್ಲಿಗೆ ಕೈದೆರ್ಪೆರೆ ಪೋಚಿ ಬೊಬ್ಬೆದೀದು ಪಾತೆರೆ ಪೋಚಿ
ಆಯ್ನಾತ ಆಂಗರ್ ಇಶ್ಯೂ ಕಂಟ್ರೋಲ್ ಮನ್ಪುಲೆ ನಿಕ್ಲ ಏಜ್ಗ ಆನಗ ಕರೆಕ್ಟ್ ಆದ ನಿಕ್ಲ ಇಷ್ಟದನೆ ಅತ್ತನಾಡ ಅಪ್ಪಮ್ಮನಕುಲು ಒಂಜಿ ಜೋಕ್ಲೆಗ್ ಎಡ್ಡೆನೇ ಪಾರ್ಟ್ನರ್ ಲೈಫ್ ಪಾರ್ಟ್ನರ್ ತೂಪೆರು ಓಕೆ ನಿಕ್ಲಿನ ಹಾಳು ಸಾಧಿಗೂ ಪಾಡ್ರೆ ವಾ ಅಪ್ಪಮ್ಮನಕುಲ ರೆಡಿ ಇಜ್ಜೆರು ಅಂಚಾದುಪ್ಪುನಕಲ ಅಪ್ಪಮ್ಮನಕಲ ಮಾರ್ಗದರ್ಶನಡೆ ನಿಕುಲು ನಡಪುಲೆ ಅಂಚೆನೆ ಆಂಗರ್ ಮನ್ಪುಜಿ ಅಪ್ಪಮ್ಮನಕುಲು ಅಕ್ಕುಲು ನಿಕ್ಲ ಎದುರು ಬುಲಿಪೆರ ಆಯ್ಜಿನಾಂಡಗ ನಮ್ಮ ಎದುರು ಪಂಡದ ಬುಲಿಪುನಗ ಎಂಕ್ಲೆಗ್ ಬಂಜಿ ಪುತ್ತುನು ಓಕೆ ಸೊ ಆ ಒಂಜಿ ಪೊಣ್ಣಗ ಆಂಗರ್ ಇಶ್ಯೂ ಇತ್ತನು ಬೊಬ್ಬೆದಿದ್ದು ಕಲ್ಕೊಂಗೆ ಪತ್ತುಂಗೆ ಇಂಚ ಪೂರ ಇತ್ತಂಗೆ ಆ ಪೊಣ್ಣನ ಒಂದು ರಿಸಲ್ಟ್ ಬ್ಯೂಟಿಫುಲ್ ಆದ ಬೈದನು ಮೇರ ಅಪ್ಪೆನೆ ಒಂಜಿ ಆ ಪೊಣ್ಣಗೋಸ್ಕರ ಚಾಂಟಿಂಗ್ ಮಂತು ನಿತ್ತಿರು ಎಡ್ಡೆ ರಿಸಲ್ಟ್ ಬೈದನು ಇತ್ತೆ ಇಂಪ್ರೂವ್ಮೆಂಟ್ ಉಂಡಿಗೆ ಆತಗೆ ಎಂಕ ಖುಷಿ ಆಂಡು ಮೇರೆಗೆ ಅವು ಫೀಡ್ಬ್ಯಾಕ್ ಬರೊಂದಿಜ್ಜಾಂಡು ಯಾನಕ್ ಬರೆದು ಕೊರ್ಲಿ ಬನ್ನಿಬಕ ಇನಿ ಎಂಕೋ ಬರೆದು ಕೊರಿಯರು ಓಕೆ ಅಂಚ ನೆಕ್ಸ್ಟ್ ದ ಫೀಡ್ಬ್ಯಾಕ್ ಹಾಯ್ ಮ್ಯಾಮ್ ಯಾನೆನ್ನ ಅಮ್ಮನ ಹೆಲ್ತ್ ದ ವಿಷಯ ಇರೆಡ ಸ್ವಿಚ್ ವರ್ಡ್ ದಿತ್ತೊಂದಿತ್ತೆ ಇತ್ತೆರಿಗೆ ಮಸ್ತ್ ಕಮ್ಮಿ ಆತನು ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್ ಥ್ಯಾಂಕ್ ಯು ನ್ಯೂಸ್ ಅಂತ ಪಾಡ್ದಿರು ಒಂದು ಮೇರು ಅಮ್ಮನ ಹೆಲ್ತ್ ದ ವಿಷಯಕ್ಕೆ ಕೇಂದಿತ್ತಿರಂಡ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡು ಅಮ್ಮನ ಹೆಲ್ತ್ ಇಶ್ಯೂ ಕಮ್ಮಿ ಆತನಿಗೆ ಓಕೆ ನೆಕ್ಸ್ಟ್ ದ ಹಾಯ್ ಮ್ಯಾಮ್ ಯಾನೆನ್ನ ಒಂದು ಎರಡು ಸಲ ಬೈತನ್ ಮಾರೆ ಓ ದೇವರೇ ರಡ್ ಎಂಕ ಯಾನ್ ಪನ್ನತೆ ಎನ್ನ ನೆನಪು ಗುರುಸ್ ಆತನ್ ಗುರುಸ್ ಪೊಣ್ಣನಂಜಿನತೆ ಎಂಕ ಒಂಜಿ ಕಮ್ಮಿಡ್ಲ ಒಂಜಿ ಆಜಿ ತಿಂಗಳೋಡು ದುಂಬೆ ಪಾಪ ಈ ಪೊಣ್ಣು ಲೋನ್ದ ಮ್ಯಾಟರ್ ಎದ್ದೆತ್ತ ಹಿತ್ತಲ್ ಐಡ್ದಕ ಮುಲೆಗ್ ಮುಕ್ಕುಲ ಲೋನ್ದ ಮ್ಯಾಟರ್ ಉಡ್ನತಿ ಮುಕ್ಲೆಗ್ ಇತ್ತೆ ನಮ್ಮ ಒಂಜಿ ಲೋನ್ದ ಮ್ಯಾಟರ್ ಮನ್ಪುನಾಗ ಸಿ ಎನಕ್ಲು ನಮ್ಮ IT ರಿಟರ್ನ್ಸ್ ಪೂರ ಫೈಲ್ ಮಂತ್ ಕೊರ್ಪುನಕ್ಲು ಉಪ್ಪುವೆರು ಓಕೆ ಸೊ ಈ ಆ ಸಿ ಒಂಜಿ ಕರೆಕ್ಟ್ ಮುಕ್ಲೆಗ್ ತಿಕ್ಕು ದಿನಲ ಒಂಜಿ ಉನ್ನತಿ ಎದುರು ಮಂತೊಂದಿತ್ತಿಂಗೆ ಕರೆಕ್ಟ್ ಮಂತ್ ಕೊರೊಂದಿಜ್ಜಾಂಡಿಗೆ ಐಡ್ದ ಕಾಲ ಎಂಡ ಓಲ ಚಾಂಟಿಂಗ್ ತಪ್ಪಾದುಪ್ಪ ಮೇಡಮ್ ಎಂಡ ಓಲ ಆಂಡಲ ದಾಂಡಲ ಒಂಜಿ ಉಂದುಪ್ಪ ಯಾನ್ ಕರೆಕ್ಟ್ ಫಾಲೋ ಮಂತೊಂದುಲ್ಲೆನ ಪಂಡದು ಪಂಡ ಅಲೆಗ್ಲ ಪಕ್ಕ ಮಿಡ್ಲಿಡ್ ದಾದ ಬೇತೇನೆ ಬಿಸಿ ಆಯಲ್ಗೆ ಐಡ್ಲಕ ಪಿರಾ ಮುರಣಿ ಎಂಕ್ ಕೂಡ ಲೋನ್ ಗುಂದಾರೆ ಬಕ ಬ್ಲಾಕೇಜಸ್ ರಿಮೂವ್ ದೆದೆ ತೊಂಡಲು ದೇಪಂಡ ಅಡ್ಡ ಬೈದಿನ ಒಂದಿನ ರಿಮೂವ್ ಮನ್ಪೆರೆದೆ ತೊಂಡಲು ಐಡ್ದಕ್ಕ ಮುರಣಿ ಅಲೆಗ್ ಲೋನ್ ಸ್ಯಾಂಕ್ಷನ್ ಆಂಡ್ ಐಡ್ದಕ್ಕ ಇನ್ನು ಒಂಜಿ ಫೀಡ್ಬ್ಯಾಕ್ ಕೊಡ್ತಾಲ್ ಓಕೆ ನೆಕ್ಸ್ಟ್ ದ ಹಾಯ್ ಮೇಡಮ್ ಯಾನಿರಡ ಎನ್ನ ರಿಲೇಷನ್ ಒಂಜಿ ಆಣು ಬೇಲೆಗ್ ಪೋಪಿಲಕ ಕೇಂದಿತ್ತೆ ಈರು ಕೊಡ್ತಿನ ಹೀಲಿಂಗ್ ಕೊಡ್ಬಕ್ಕ ಸ್ವಿಚ್ ವರ್ಡ್ನು ಚಾಂಟ್ ಮಲ್ತಿನ 11 ದಿನಕ್ಕೆ ಎಂಕ್ ರಿಸಲ್ಟ್ ಬೈದನು ಆಯತ್ತೆ ಬೇಲೆಗ್ ಪೋಂದುಲೆ ಡ್ರಿಂಕ್ಸ್ ಎಲ್ಲ ಕಮ್ಮಿ ಮಲ್ತದೆ ಥ್ಯಾಂಕ್ ಯು ಮೇಡಮ್ ಅಂತ ಪಾಡ್ದಿರು ಒಂದು ದಾದ ಗೊತ್ತುನೆ ಈ ಒಂಜಿ ಆಣು ಬೇಲೆ ಪೋಂದಿಜ್ಜಾಂಡ್ಗೆ ಬಕ್ಕ ಡ್ರಿಂಕ್ಸ್ ದನೆ ಚಟ ಇತ್ತನ್ಗೆ ಅಂಚದು ಅವಲ ಬ್ಯಾಡ್ ಅಡಿಕ್ಷನ್ ದೂರ ಆತನು ಅಂಚ ಆಯ್ಗೊಂಜಿ ಈ ಪೊಂಜೋಗಿ 11 ದಿನಟೆ ರಿಸಲ್ಟ್ ಸತ್ಯಗೆ 11 ದಿನಟೆ ರಿಸಲ್ಟ್ ಬೈದನ್ಗೆ ಒಂದು ಒಂಜಿ ಅದ್ಭುತ ಫೀಡ್ಬ್ಯಾಕ್ ನೆಕ್ಸ್ಟ್ ದ ನಮಸ್ತೆ ಮ್ಯಾಮ್ ಎನ್ನ ಬಾಲೆ ಇತ್ತು ಒಂತ ಇಂಪ್ರೂವ್ಮೆಂಟ್ ತೋಜುವೆ ಥ್ಯಾಂಕ್ ಯು ಮ್ಯಾಮ್ ಅಂತ ಪಾಡ್ದಿರು ಒಂದು ಲಂಚನೆ ಮೆರ್ನ ಬಾಲೆಗೆ ಒಂಜಿ ಹೆಲ್ತ್ ಇಶ್ಯೂ ಇತ್ತನು ಅಂಚಾದುಪ್ಪನಾಗ ಆ ಬಾಲೆಗೆ ಉಂಡತೆ ಹೆಲ್ತ್ ಇಶ್ಯೂದ ಕೇಂದಿತ್ತಿರು ಅವಳ ಬಾಲೆ ಇಂಪ್ರೂವ್ಮೆಂಟ್ ತೋಜುನ್ಗೆ ಓಕೆ ನೆಕ್ಸ್ಟ್ ದ ಹಾಯ್ ಮ್ಯಾಮ್ ಗುಡ್ ಮಾರ್ನಿಂಗ್ ಗ್ರೀಟಿಂಗ್ ಆಫ್ ದ ಡೇ ಯಾನ್ ಅರ್ನಂಜಿ ಪುದರ್ ಪಾಡ್ದಿರು ಯಾನವೇನು ಮಂತದೇನು ಕತ್ತಾರಡ್ದು ಮ್ಯಾಮ್ ಈರ್ ಕೊಡ್ತಿನ ಸ್ವಿಚ್ ಬೋರ್ಡ್ ಸ್ಯಾಲ್ರಿ ಜಾಸ್ತಿ ಅವಡು ಪಂದು ಅವು ಸಕ್ಸಸ್ ಮ್ಯಾಮ್ ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್ ಗಾಡ್ ಬ್ಲೆಸ್ ಎವರ್ ಮ್ಯಾಮ್ ಇರಿಗೆ ಥ್ಯಾಂಕ್ ಯು ಪಂಡ್ರೆಗೆ ನಾನು ಕಾಲ್ ಮಾಡ್ತೀನಿ ಎಂಗ ಐಡ್ದುಂಬ ಒಂಜಿ ಕಾಲ್ ಬರ್ತದೆ ಪುಣಿ ನಾನು ಆ ಕ್ಲೈಂಟಿನಕ್ಲೆ ಕೋರ್ಸ್ ಕೊರ್ನ ಕಾಲ್ ಅಟೆಂಡ್ ಮನ್ಪುಜಾನು ಐಡ್ದ ಕಾರು ಫೀಡ್ಬ್ಯಾಕ್ ಪಾಡೀರು ಬಕ ನಾನು ಪ್ರತಿವರೆಗ್ಲ ಉಂಟು ಕೆಲದಕ್ಲು ಎಂಡೆ ತೋ ಜನ ಫೋನ್ ಉಂಡು ಪಂತಿನಲ್ಲ ಉಂಡು ಫೀಡ್ಬ್ಯಾಕ್ ಯಾನಕ್ಲೆ ಪನ್ಪಿನಿ ಪ್ಲೀಸ್ ಬರೆದು ಕೊರ್ಲಿದ್ದು ಇಂಕ್ಲಿ ಬರೆಯದೆ ಗೊತ್ತಾ ಪಿಜಿ ಮೇಡಮ್ ಅಂತ ಪನ್ಪೀರ ಅಂಚೆ ಏತೋ ಉಂಡು ಒಂದು ನಾನು ಬರೆದು ಮೆರಡ ಪಂದಿತ್ತೇನು ಐಕ್ ಬರೆದು ಕೊಡ್ತೀರು ಮೆರ ನಂಗೆ ಸ್ಯಾಲ್ರಿ ಜಾಸ್ತಿ ಇದೇ ಉಡುಪುನಿ ಈ ಒಂಜಿ ಕ್ಲೈಂಟ್ ಲೇಡಿ ಐಡ್ದಕ್ಕ ಸ್ಯಾಲ್ರಿ ಜಾಸ್ತಿ ಅಣಿಗೆ ಅವು ಒಂದು ಅದ್ಭುತ ಫೀಡ್ಬ್ಯಾಕ್ ನೆಕ್ಸ್ಟ್ ದ ಹಲೋ ಮ್ಯಾಮ್ ಗುಡ್ ಮಾರ್ನಿಂಗ್ ಯಾನ್ ದಾದೆರಡು ಒಂಜಿ ಬೇಲೆ ಪಂದಿತ್ತೇನೆ ಅವು ಬೇಗಡೆ ಆಂಡ್ ಮ್ಯಾಮ್ ಮಸ್ತ್ ಖುಷಿ ಆಂಡೆಂಕ್ ಅವು ಸಕ್ಸಸ್ಫುಲ್ ಆಂಡ್ ಇರಿಗೆ ಏತು ಥ್ಯಾಂಕ್ಸ್ ಪಂಡಲ್ಲ ಯಾವ್ದು ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್ ಅಂತ ಪಾಡ್ದಲ್ಲು ಈ ಪೊಣ್ಣು ಲಂಚನೆ ಅಲ್ಲೊಂಜಿ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ಪಂಡ್ರಾಪಿಜಿ ಆ ಒಂಜಿ ವಿಷಯಕ್ಕೆ ಎಂಡ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡದೆ ತೊಂದಿತ್ತಲ್ಲ ಅವನ್ನ ಸಕ್ಸಸ್ ಆತನು ಓಕೆ ಐದಕ್ಕ ದೀಪಾ ಮೇಡಮ್ ಎನ್ನ ಮಗ BSc ನರ್ಸಿಂಗ್ ಪಾಸ್ ಆಯೆ ಏಪಲ ಫೇಲ್ ಆಪೆ ಒಟ್ಟುಗು 10 ಸಬ್ಜೆಕ್ಟ್ ಉಂಡು ಈತೊಂಜಿ ಸಬ್ಜೆಕ್ಟ್ ಕಮ್ಮಿ ಮಾರ್ಕ್ ಬತ್ತದ ಆಂಡಲ ಮಲ್ಲೇಜಿ ನನ್ನ ಲಾಸ್ಟ್ ಇಯರ್ ಉಂಡು ಬೊಕ್ಕ ಆಂಡ ಇರೆಗ್ ಬೊಕ್ಕ ಯೂನಿವರ್ಸಿಟಿಗೆ ಮಸ್ತ್ ಥ್ಯಾಂಕ್ಸ್ ಇಂಕ್ ನನೊಂಜಿ ಸ್ವಿಚ್ ಬೋರ್ಡ್ ಬೋಡು ಯಾನ್ ಕಾಲ್ ಮಲ್ಪೇರಿ ಮೆರ್ನ ಒಂಜಿ ಮಗನ ಒಂಜಿ ಮೇರೆ ಕೇಂದಿತ್ತಿರು ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ಕಲ್ಪುನೆಟ್ ಮಸ್ತ್ ವೀಕ್ ಇತ್ತೆಗೆ ಆರು ಪಾಡ್ದಿರ್ದುಲ್ಲೆ ನರ್ಸಿಂಗ್ ಪಾಸ್ ಆಯೆ ಏಪಲ ಫೇಲ್ ಆಪೆಗೆ ಎಂಡ ಒಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡುದು ತಿನ್ಬೇಕ ಎಡ್ಡೆ ರಿಸಲ್ಟ್ ಬರ್ತದೆ ಪಾಸ್ ಆಗಿ ಅವು ಒಂಜಿ ಕೊಡ್ತೀರಿ ಫೀಡ್ಬ್ಯಾಕ್ ನೆಕ್ಸ್ಟ್ ದ ಮೇಡಮ್ ಈರು ಸ್ವಿಚ್ ಬೋರ್ಡ್ ಬಕ್ಕ ಹೀಲಿಂಗ್ ನಂಬರ್ ಕೊರ್ನ ಬಕ್ಕ ರಡ್ ಪ್ರೊಫೈಲ್ ಅನ್ನ ಪಾಪರೆ ಪ್ರಪೋಸಲ್ ಪಂದು ಮಾಡ್ತೀವಿ ಪ್ರೊಫೈಲ್ ಎಂದು ಪಾಡ್ದಿರಿ ಯಾಲ ರೂಪಿನಿ ಎಂಚಿನಪ್ಪ ಪ್ರೊಫೈಲ್ ಎಂದು ಬಕ್ಕ ಹೆಂಗೆ ಗೊತ್ತಾನ ಪ್ರಪೋಸಲ್ ಎಂದು ಎನ್ನ ಮಗಲಿಗೆ ಬೈದನು ಒಂಜಿ ಪ್ರೊಫೈಲ್ ಜಾಬ್ ಪ್ರೊಫೈಲ್ ಇಷ್ಟ ಆಯ್ಜಿ ಅಲ್ಲಿಗೆ ಕೂಡ ಇನ್ನಿ ಒಂಜಿ ಪ್ರೊಫೈಲ್ ಜಸ್ಟ್ ಎಕಡು ಬತ್ತಲು ಅವು ಎಂಕ್ಲೆಗ್
ಓಕೆ ಉಂಡು ನನ್ನ ಅಕ್ಲೆನ ರಿಪ್ಲೈ ತೂಡು ಅಕ್ಲೆಗ್ಲ ಓಕೆ ಅಂಡ ಓಕೆ ಅಪ್ಪು ಮೇಡಮ್ ಮಸ್ತ್ ಥ್ಯಾಂಕ್ಸ್ ಮೇಡಮ್ ಥ್ಯಾಂಕ್ ಯು ಯೂನಿವರ್ಸ್ ಅಕ್ಲೆನ ರಿಪ್ಲೈ ಎಲ್ಲ ಓಕೆ ಆವಡ್ ಪಂದು ಸ್ವಿಚ್ ವರ್ಡ್ಲ ಹೀಲಿಂಗ್ ಕೋಡ್ ಕಂಟಿನ್ಯೂ ಮನ್ಪುಂಡು ಪಾಡ್ದಿರು ಮೆರ್ನ ಒಂಜಿ ಮಗಲಿಗೆ ಪಾಪ ಒಂಜಿ ಪ್ರಪೋಸಲ್ ಪ್ರತಿ ಒಂಜಿ ಅಪ್ಪೆ ಮನಕ್ಲೆಗ್ಲ ಒಂಜಿ ಪ್ರಾಯಗ್ ಬನ್ನ ಒಂಜಿ ಮದ್ಮೆ ಅನ್ಪೆರ ಒಂಜಿ ಆಲೋಚನೆ ಬರ್ಪುಂಡು ಅಯ್ಯೋ ಎನ್ನ ಮಗಲ್ ಪ್ರಾಯಗ್ ಬೈದಲ್ಲ ಒಂಜಿ ಪ್ರಪೋಸಲ್ ಬರ್ತನೆ ಯಾವ ಪಣದು ಸೇಮ್ ಅವೇ ಟೈಪ್ ನೇರ್ಲ ಒಂಜಿ ಮಗಲಿಗೆ ಪ್ರಪೋಸಲ್ ಬರೋ ಕೇಂದಿತ್ತೇರು ಅವು ಪ್ರಪೋಸಲ್ ಬೈದನ್ಗೆ ಆರ ಪ್ರಪೋಸಲ್ ಬದಲು ಪ್ರೊಫೈಲ್ ಪಾಡ್ದಿರು ಐದಕ್ಕ ನೆಕ್ಸ್ಟ್ ದ ಸ್ವಿಚ್ ವರ್ಡ್ ಮ್ಯಾಮ್ ಎಂಕಿನಿ ರಿಸಲ್ಟ್ ದಿಕ್ಕನು ಯಾನು ಜೂನ್ ಡಿರಿಡ ಸ್ವಿಚ್ ವರ್ಡ್ ಕೇಂದಿತ್ತೆ ಸ್ಪೆಸಿಫಿಕ್ ಪರ್ಸನ್ನ ಬಗ್ಗೆ ಇನ್ನು ಎಂಕುಲು ಮೀಟಾಯ ಅನ್ಎಕ್ಸ್ಪೆಕ್ಟೆಡ್ ಟೆಂಪಲ್ಡ್ ಆರೇ ಬತ್ತದು ಪಾತಿರೇರು ಅಲ್ಪನೆ ಎಂಕ್ ನಂಬೆರ್ನಿ ಆಯ್ಜಿ ಮಸ್ತ್ ಸಮಯರ್ದು ಬಕ್ಕ ಪಾತೇನಿ ಮ್ಯಾಮ್ ಫೇಸ್ ಟು ಫೇಸ್ ಒಂತೆ ಪೊರ್ತು 5 minutesದ ಉಲೈ ಆತೆ ಬಕ್ಕ ಬತ್ತಿನ ಮ್ಯಾಮ್ ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್ ಥ್ಯಾಂಕ್ ಯು ಯೂನಿವರ್ಸ್ ಯಾನ್ ಆ್ಯಕ್ಚುಲಿ ಸರಿಟ್ ಚಾಂಟ್ ಮಲ್ತೊಂದಿಜ್ಜಾಂಡು ಬುಡ್ದು ಮಲ್ತೊಂದಿತ್ತೆ ಬಟ್ ಮುರನ್ ಹಿಡ್ದು 5 days ಕಂಟಿನ್ಯೂ ಒಂದು ಮಕ್ಕಳ ರಿಲೇಷನ್ಶಿಪ್ ಟಕರಾರ್ ಇತ್ತಂದು ಅವು ಒಂಜಿ ಕ್ಲಿಯರ್ ಆನ್ಗೆ ರೀಯೂನಿಯನ್ ಆತೆರಿಗೆ ಓಕೆ ಸೊ ಉಂತುಲೆ ಮಿತ್ತುರು ಒಂಜಿ ಮೂಜಿ ಒಟ್ಟಿಗೆ ಪಾಡ ಇತ್ತೆ ಒಂಜಿ ಏರು ಯೂಟ್ಯೂಬರ್ ಉಳ್ಳಿ ರಕ್ಲೆ ಗೊತ್ತುಪ್ಪು ಇತ್ತೆ ನಮ್ಮ ದಾದಾಂಡಲ ಒಂಜಿ ಪೋಸ್ಟ್ ಪಾಡ್ಲಕ ಲೆಜ್ಜಿ ಮಾರೆ ಅವೇನು ಕಾಪಿ ರೈಟ್ ಬರ್ಪುಂಡು ಐ ಕ್ಯಾನ್ ಕೋಡೆ ಪೂರ ಪಾಡ್ದಿಜ್ಜಾಂಡು ದಯಪಂಡ ಇವರು ಇಂಚಿನ ಯುವರ್ ಪೋಸ್ಟ್ ಹ್ಯಾವ್ ಬಿನ್ ರಿಮೂವ್ಡ್ ಒಂದು ಬರೋದು ಇತ್ತು ನಿಂಕು ಓಕೆ ಸೊ ಯಾನ್ ಈಜಿನ ಎನ್ನ ಒಂಜಿ ಕ್ಲೈಂಟ್ ನಕ್ಲ ಫೀಡ್ಬ್ಯಾಕ್ ಪಾಡ್ಬೇತೆ ಪೋಸ್ಟ್ ಅವು ರಿಮೂವ್ಡ್ ಬರೋದು ಇತ್ತು ಅಂಚಾನ್ ಬಕ್ಕ ಉಂಡತೆ ಐಟ್ ಒಂಜೇಟೆ ಮೂಜಿ ಪಾಡ್ದೇನು ಅಂತಲೇ ಒಂಜೇಟೆ ಮೂಜಿ ಪಾಡ್ದೇನು ಅವನೊಂಜಿ ಓದುವೇನು ಎನ್ನೊಂಜಿ ಇತ್ತೆ ಒಂಜಿ ಕ್ಲೈಂಟ್ ಒಂಜಿ ಕಾಂಡ ಒಂಜಿ ಕೊರಿಯರ್ ಐಟು ಮೂಜಿ ಪಾಡ್ದೆ ತುಲೆ ಹಾಯ್ ಮೇಡಮ್ ಯಾ ಅಂತಲೇ ಹಾಯ್ ಮೇಡಮ್ ಯಾನಿರಡ ಎನ್ನ ರೂಮ್ ಸೇಲ್ ಅವರಿಗೆ ಸ್ವಿಚ್ ವರ್ಡ್ ಬಕ್ಕ ಹೀಲಿಂಗ್ ಕೋಡ್ ಕೇಂದಿತ್ತೆ ಅಂಚೆ ಎನ್ನ ಐಂದಿ ನಡ್ದಿಂಚೆ ಎಂಕುಲು ಟ್ರೈ ಮಲ್ತೊಂದಿತ್ತೆ ಇತ್ಯ ರೂಮ್ ಸೇಲ್ ಆಂಡ್ ಟೋಕನ್ ಕೊರಿಯರ್ ಅಂಚೆ ಎಂಕ್ಲ ರೂಮ್ ಅವರಿಗೆ ಪಂದಿತ್ತೆ ಅವಲ ಆಂಡ್ ಟೋಕನ್ ಎಂಕ್ಲ ಕೊರಿಯ ತುಂಬಾ ಥ್ಯಾಂಕ್ಸ್ ಯೂನಿವರ್ಸ್ ಬಕ್ಕ ಥ್ಯಾಂಕ್ ಯು ಮೇಡಮ್ ಎಂಕ್ ಚಾಂಟ್ ಮಲ್ಪರೆ ಟೈಮ್ ಸರಿ ತಿಕ್ಕೊಂದಿತ್ತಿಜಿ ಬುಡ್ದು ಮಲ್ತೊಂದಿತ್ತೆ ಅಂಚೆ ಒಂತೆ ಲೇಟ್ ಆಂಡ್ ಎಡ್ಡ ರಿಸಲ್ಟ್ ತಿಕ್ಕುಂಡು ಥ್ಯಾಂಕ್ ಯು ನ್ಯೂಸ್ ತುಂಬಾ ಥ್ಯಾಂಕ್ಸ್ ಮಸ್ತ್ ಖುಷಿ ಆನಂದ್ ಪಾಡ್ದಿರು ಮೇರನೊಂಜಿ ಇಂಚಿನ ಗೊತ್ತುಂಡೆ 5 ವರ್ಷದಿಂಚಿ ಮಕ್ಕಳು ಟ್ರೈ ಮಲ್ತೊಂದು ಇತ್ತಿರ್ಗೆ ಅಕ್ಲೊಂಜಿ ಜಾಗ ಸೇಲ್ ಆಯರೆ ಬರೊಂದಿ ಇಜ್ಜಾಂಡ್ಗೆ ಎಣ್ಣೊಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ದೆತ್ತೊಂದು ಆಯ್ಬಕ್ಕ ಅರೆಗೊಂಜಿ ಕಸ್ಟಮರ್ ಬತ್ತಿರು ಅವೇ ಟೈಪ್ ಅಕ್ಲೆಗ್ಲ ರೂಮ್ಗೂ ಒಂದು ಮನ್ಪರೆ ಟೋಕನ್ನ ಕೊರಿಯರ್ಗೆ ಕಂಗ್ರ್ಯಾಚುಲೇಷನ್ ಇರೇಗು ಅವಳ ತುಲೆ 5 ವರ್ಷದ ಬಕ್ಕ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ದೆತ್ತೊಂದು ಬಕ್ಕ ಅವ್ರಿಗೆ ಬೈದನು ಓಕೆ ಮಾಡು ಒಂಜಿ ಯಾನ್ ಕೆಲವದ ಪೂರ ಮೂಜಿ ಪಾಡ್ದೆ ಅಂಚೆ ಯಾನ್ ಬುಡ್ತು ಪೋಂಡು ಇಂಕ ಐಕೆ ಯಾನ್ ಪಿರ ನೆನಪಂಡು ಇಂದು ಯಾನ್ ಓದುದ ನಿಜ ಗೊತ್ತಿಜಿ ಮಾರೆ ಹಾಯ್ ಮ್ಯಾಮ್ ಯಾನು ಫೈನಾನ್ಷಿಯಲ್ ಗ್ರೋತ್ಗೆ ಹೀಲಿಂಗ್ ಕೊಡದೆ ತೊಂದಿತ್ತೆ ಅಂಚೆ ಎನ್ನ ಮೇಡಮ್ 6 month ಇಂಚ ಸ್ಯಾಲ್ರಿ ಜಾಸ್ತಿ ಮನ್ಪೆ ಪಂದು ಫೈನಲಿ ಜಾಸ್ತಿ ಮನ್ತಿರು ಥ್ಯಾಂಕ್ ಯು ಯೂನಿವರ್ಸ್ಗ್ಲ ಬಕ್ಕ ಇರೇನ ಮಲ್ಲ ಹೆಲ್ಪ್ಗ್ಲ ಥ್ಯಾಂಕ್ ಯು ಮ್ಯಾಮ್ ಇರೆಗ ಆ ಸಾಯಿಬಾಬಾ ನನ್ನಲ ತೆಡ್ಡೆ ಮನ್ಪಡು ಓಂ ಸಾಯಿರಾಮ್ ಅಂತ ಪಾಡ್ದಿಲ್ಲ ಈ ಪೊಣ್ಣು ಲಂಚಿನಿ ಪಾಪ ಬೇಲೆ ಮನ್ಪೊಂದು ಇತ್ತಿನಲ್ಪ ಪ್ರತಿ ಊರಿಯಲ್ಲಿ ಒಂಜಿ ಆಸೆ ಅವನು ಎಂಕುಲೊಂಜಿ ಈತ್ ಮಂತ್ದಲ್ಲಿ ಎಂಕುಲೊಂಜಿ ಸ್ಯಾಲ್ರಿ ಇನ್ಕ್ರಿಮೆಂಟ್ ಇಜ್ಜಾತ ಪಂಡದು ಸೊ ಆ ಒಂಜಿ ಪೊಣ್ಣಗ ಸ್ಯಾಲ್ರಿ ಜಾಸ್ತಿ ಆಂಡು ಬಕ್ಕ ಒಂಜಿ ವಿಷಯ ಅಂಡಕ್ಕೆ ಏನಿತ್ತಲ್ಲ ಮಸ್ತ್ ಬಡಪಾತದ ಪೊಣ್ಣು ಅಲ್ಲ ಮ್ಯಾಟರ್ ಪಂದಿತ್ತಲ್ಲ ಅಂಚದೊಂಜಿ ಫ್ರೀ ಅನ್ ಕೊಡ್ದಿತ್ತೇನ ಐಕ್ಲಾಲ್ ಥ್ಯಾಂಕ್ ಯು ಬಕ್ಕ ಇರ್ನ ಮಲ್ಲ ಹೆಲ್ಪ್ಗ್ಲ ಪಂತಲ್ ಅಂಚ ಸೊ ಎಂಕ್ಲ ಒಂಜಿ ಮನುಷ್ಯತ್ವ ಉಂಡು ಅಂಚಾದ ಪುನಗ ಸೊ ಅಲೆಗ್ಲೊಂಜಿ ಸ್ಯಾಲ್ರಿ ಇನ್ಕ್ರಿಮೆಂಟ್ ಆತನು ನೆಕ್ಸ್ಟ್ ಒಂಜಿ ಹಾಯ್ ಮ್ಯಾಮ್ ಈರ್ ಕೊಡ್ತಿನ ಸ್ವಿಚ್ ಬೋರ್ಡ್ ಬಕ್ಕ ಹೀಲಿಂಗ್ ಕೊಡುಡು ಎನ್ನ ಬಾಡಿ ಪೇನ್ ಮಸ್ತ್ ಕಮ್ಮಿ ಉಂಡು ಥೈರಾಯ್ಡ್ ಪ್ರಾಬ್ಲಮ್ ಒಂತೆ ಕಮ್ಮಿ ಉಂಡು ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಯು ಆ್ಯಂಡ್ ಯೂನಿವರ್ಸ್ ಮೇ ಗಾಡ್ ಬ್ಲೆಸ್ ಯು ಇನ್ ಯು ಆ್ಯಂಡ್ ಯುವರ್ ಫ್ಯಾಮಿಲಿ ಇಂದ ಪಾಡ್ದಿರಿ ಅರೆಗೊಂಜಿ ಥೈರಾಯ್ಡ್ ಪ್ರಾಬ್ಲಮ್ ಇತ್ತಂಗೆ ಬಕ್ಕೊಂಜಿ ಬಾಡಿ ಪೇನ್ ಇತ್ತಂಗೆ ಐಕೊಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ದೆತ್ತೊಂದಿತ್ತಿರಂಡ ಅವು ಗುಣ ಅಂಡಿಗೆ ಓಕೆ
ಎನ್ನೊಂಜಿ ಕ್ಲೈಂಟ್ಸ್ ನಕ್ಲ ಫೀಡ್ಬ್ಯಾಕ್ ಎಂಕುಲೊಂಜಿ ಕುಸ್ಯಾನ್ ಅಂಚನೆ ನಿಕ್ಲೆ ತೂಪಿನಕ್ಲೆಗ್ಲ ಕುಸ್ಯ ಆದುಪ್ಪು ಅಂಚನೊಂಜಿ ಈ ಕ್ಲೈಂಟ್ ಕೊಡ್ತಿನಕ್ಲ ಅಕ್ಲೆಗ್ಲ ಕುಸ್ಯ ಆದುಪ್ಪು ಮಾತೆರೆಗ್ಲ ಒಂಜಿ ದೇವರೆಡ್ಡೆ ಮನ್ಪಡು ನಿಕುಲು ಎನ್ನಿನ ಅಂಚಿನ ಕಾರ್ಯ ಪೂರ ಫಲಪ್ರದ ಅವಡ್ ಪಂಡದು ಯಾನ್ ಈ ಮೂಲಕ ಕೇನೊಂದುಲಕೆ ಸೊ ಇನ್ ಮೊಕ್ಕುಲು ಪುರೋಣತೆ ಪಾಸಿಟಿವ್ ಆದ್ ಇತ್ತದು ಸಬ್ ಕಾನ್ಶಿಯಸ್ ಮೈಂಡ್ ಎಡ್ಡೆ ಪಾಸಿಟಿವ್ ಆದ್ ಇತ್ತಿನೆಟ್ ಮೊಕ್ಲಿಗೆ ಆತ ರಿಸಲ್ಟ್ ಬೈದನು ರಿಸಲ್ಟ್ ಬರದಿನಕುಲು ಡಿಸಪಾಯಿಂಟ್ ಆವಚ್ಚಿ ನಿಕುಲು ಅಕ್ಲೆ ಬೈದಿನಿ ಇಂಕ್ಲೆ ಬೈಜಿನ್ ಅವ್ನು ಮನ್ಪೊಚ್ಚಿ ಎನ್ನ ಒಂಜಿ ಓಲ್ಡ್ ವಿಡಿಯೋ ತುಲೆ ಹೋಪೋ ನೋಪೋ ಪನ್ಪಿನ ಒಂದು ಕೊಡ್ತೇನೆ ಐಟ್ ನಿಕ್ಲೆಗ್ ಏರಿಗೆ ಯೂನಿವರ್ಸ್ ಕನೆಕ್ಟ್ ಆದುಪ್ಪುಜಿ ಅಕುಲು ಒಂಜಿ ಆ ಒಂಜಿ ಒಂದೇನು ಮನ್ಪುಲೆ ಟೆಕ್ನಿಕ್ ಮನ್ಪುಲೆ ಐಟ್ ಖಂಡಿತವಾಗಲ್ಲ ನಿಕ್ಲೆ ಯೂನಿವರ್ಸ್ ಕನೆಕ್ಟ್ ಆಪುನು ಬಕ್ಕ ಉಂಡತೆ ಜಲಸಿ ಕೋಪ ದ್ವೇಷ ಪುರ ಏರ್ನಲ ಮಿತ್ತು ದೀವೊಚ್ಚಿ ಫಸ್ಟ್ ಆಫ್ ಆಲ್ ನಿಕ್ಲೆಗ್ ಏರ್ಲ ದಾಲ ಮಲ್ದಿತ್ತು ನಾಂಡ ಉಂಡತೆ ಸರೆಂಡರ್ ಮನ್ಪುಲೆ ಯೂನಿವರ್ಸ್ಗ್ ಅಕಲ ಮಿತ್ತದ ದ್ವೇಷನ ಬುಡ್ದು ಬುಡ್ಲೆ ಅವು ದೇವರೇ ತೂಪೇರ್ ಪಂಡದು ಬಕ್ಕ ಯೂನಿವರ್ಸೇ ತೂಪುಂಡು ಬಂದು ಬುಡ್ದು ಬುಡ್ಲೆ ಮನಸ್ಸನ್ನು ಹಗೂರ ಮನ್ಪುಲೆ ಅಪಗ ನಿಕ್ಲೆ ಖಂಡಿತವಾದ್ಲ ಕನೆಕ್ಟ್ ಆಪುನು ಓಕೆ ಐತೆ ಎಸ್ ಅಂಚೆನೆ ಇತ್ತೊಂಜಿ ಹೆಲ್ತ್ ಇಶ್ಯೂ ಇತ್ತು ನಾಂಡ ಇಲ್ಲಡು ವಾಸ್ತು ರೆಮಿಡಿ ಪನ್ಪೇನ ಎಪ್ಪತ್ತುನಲ ಹುಷಾರಿಜ್ಜಿ ಇಡೀ ಫ್ಯಾಮಿಲಿ ದಕ್ಲೆಗ್ಲ ಹುಷಾರ್ ಒಪ್ಪುಜಿ ಅಂಚ ಪುರ ಉಪ್ಪುನು ಓಕೆ ಸೊ ವಾಸ್ತು ಟಿಪ್ಸ್ ಪತ್ತೊಂದು ಐದೆ ದಾದಂದು ಪನ್ನಗ ಧನ್ವಂತರಿ ಮೂರ್ತಿ ಪಣ್ಣದು ಉಂಡು ತುಲೆ ಮೂಲ ಯಾನ್ ನೆಟೆ ಐತ ಫೋಟೋ ಪಾಡುವೆನ್ ದೀಲೆ ನಾರ್ತ್ ಈಸ್ಟ್ ಅತ್ತು ನಾಂಡ ಉಂಡತೆ ಅವು ಅತ್ತು ನಾಣ ಧನ್ವಂತರಿ ಮೂರ್ತಿ ನಿಕ್ಲೆ ಕನೇರ ಕಾಸಿಜಿ ನಾನು ಅತ್ತು ನಾಣ ಮಿನಿ ಉಂಡತೆ ಒಂಜಿ ಬೌಲುಡು ಉಂಡತೆ ಕಲ್ಲುಪ್ಪು ಪಾಡ್ದು ಉಂಡತೆ ಅವೇನು ನಾರ್ತ್ ಈಸ್ಟ್ ದೀದ್ ಬುಡ್ಲೆ ಉಂದುಂಡತೆ ನೆಗೆಟಿವ್ ಎನರ್ಜಿನ ಅಬ್ಸಾರ್ಬ್ ಮನ್ಪು ನಿಕ್ಲೆಗ್ ಏರಾಣಲ ಒಂಜಿ ಬುಡ್ದಿತ್ತು ನಾಣ ನೆಗೆಟಿವ್ ಎನರ್ಜಿ ಬುಡ್ದಿತ್ತು ನಾಣ ಅತ್ತು ನನ್ನ ನಜರ್ ದಾಲ ಇತ್ತು ನಾಡ ಅವು ಅಬ್ಸಾರ್ಬ್ ಮನ್ಪುನು ಪ್ರತಿ 15 ದಿನ ಪರ ಚೇಂಜ್ ಮಂತೊಂದು ಪುಲೆ ಓಕೆ ಸೊ ಅವು ಅಂಡತೆ ಐಡ್ದಕ ಇತ್ತೆ ನಿಕ್ಲ ಕೆಲದಕ್ಲ ಟಾಯ್ಲೆಟ್ ಪುರ ಸೌತ್ ಈಸ್ಟ್ ಗುಪ್ಪುಂಡು ಓಕೆ ಸೊ ಸೌತ್ ಈಸ್ಟ್ ಟಾಯ್ಲೆಟ್ ಇತ್ತು ನಾಡ ಲೇಡೀಸ್ಗೆ ಸ್ಪೆಷಲಿ ಎಫೆಕ್ಟ್ ಆಪುಂಡು ಉಂದೆಟ್ಟು ಉಂಡತೆ ಅಕ್ಲೆಗ್ ಮ್ಯಾರೇಜ್ ಡಿಲೇ ಆವು ಓಕೆ ಸೊ ಉಂದೆಕ್ ಮನ್ಪೊಡಿತ್ತಿನ ಬೇಲೆದಾದಂದು ಪನ್ನಗ ಒಂಜಿ ರಾಕ್ ಸಾಲ್ಟ್ ಉಂಡತೆ ಅವೇನು ತಾಮ್ರದ ಬೌಲುಡು ಪಾಡ್ದು ದೀಲೆ ಅವನ ವಿಂಡೋ ಸೈಡ್ ಕೈತಲು 15 ದಿನ ಪರ ಚೇಂಜ್ ಮಂತೊಂದು ಪುಲೆ ಖಂಡಿತವಾಗ್ಲೆ ಏರೆಗ್ ಡಿಲೇ ಅವನೊಂದು ಮ್ಯಾರೇಜ್ದ ಆಕುಲೊಂಜಿ ಮಂತು ತುಲೆ ಚೇಂಜಸ್ ಬರ್ಪುಂಡು ಅವೇ ಟೈಪ್ಡು ನಮ್ಮ ಶೂ ರ್ಯಾಕ್ ಕೆಲದಕ್ಲ ಪಿದೆ ಇಡುಪುಂಡು ಕೆಲದಕ್ಲ ಉಲ್ಲ ಇಡುಪುಂಡು ಶೂ ರ್ಯಾಕ್ದ ಮಿತ್ತುರುಂಡತೆ ಕೆಲದಕ್ಲು ಒರಿಜಿನಲ್ ಫ್ಲವರ್ ಆತನಡ ಒಂದೊಂಜಿ ಆರ್ಟಿಫಿಷಿಯಲ್ ಫ್ಲವರ್ ದಿದುಪ್ಪೇರು ಉಂದೆಟ್ಟು ಉಂಡತೆ ನಿಕ್ಲೆಗ್ ಮಸ್ತ್ ಹೆಲ್ತ್ ಇಶ್ಯೂಸ್ ಬರ್ಪುಂಡು ಆತನಡ ನಿಕ್ಲ ಫೈನಾನ್ಷಿಯಲಿ ಅಲಕ್ಕ ಲಾಸ್ ಆಪುಂಡು ದಾದಾಂಡಲೊಂಜಿ ಎನರ್ಜೀಸ್ ನೆಗೆಟಿವ್ ಎನರ್ಜೀಸ್ ಬರೋಂದುಪ್ಪುಂಡು ದಾಯಗಂದು ಪನಗ ವೀನಸ್ ಪಕ್ಕ ಸ್ಯಾಟರ್ನ್ ಈ ಮುಕ್ಲೆ ವೀನಸ್ ಪಂಡೇರು ಶುಕ್ರ ಸ್ಯಾಟರ್ನ್ ಪಂಡೇರು ಶನಿ ಈ ಮುಕ್ಲೆ ರಡ್ಡು ಜನಕ್ಲ ಆಪುಜಿ ನಿಕ್ಲ ಇಲ್ಲಡ ಅಲ್ಲೋಲ ಕಲ್ಲೋಲ ಆದುಪ್ಪುನು ಸೊ ಶೂ ರ್ಯಾಕ್ದ ಮಿತ್ತುಡು ಆ ಒಂಜಿ ವಸ್ತುನ ದೀವೊಚ್ಚಿ ಫ್ಲವರ್ ಅನ್ನು ದೀವೊಚ್ಚಿ ಓಕೆ ಗೊತ್ತಾಂಡತೆ ಅಂಚೆನೆ ಇತ್ತೆ ಕ್ಲೈಂಟ್ಸ್ ಫೀಡ್ಬ್ಯಾಕ್ ಓದಿಯಾನು ಇತ್ತೆ ಅಫರ್ಮೇಷನ್ ಒಂದು ದಾದೊಂದು ಪನ್ನಗ ನಿಕ್ಲ ಲೈಫ್ಡ್ ಸೋತು ಸುಣ್ಣಾದು ಪೋದುಪ್ಪರು ಸಕ್ಸಸ್ಸೇ ಬತ್ತದು ಪುಜಿ ಯಾನ್ ಈತ್ ಬೆನ್ನ ಮೇಡಮ್ ಎಂಕ್ ಪ್ರಮೋಷನ್ ಆತಜಿ ಎಂಕ್ ಸ್ಯಾಲ್ರಿ ಇಂಕ್ರಿಮೆಂಟ್ ಆತಜಿ ಎನ್ನ ಲೈಫ್ಡ್ ಇಂಚೆಂಚ ಮಂತೊಂದುಲ್ಲೆ ಎಂಕ್ ರೆಕಗ್ನಿಷನ್ ಬರೋದು ಇಜ್ಜಿ ಅಂಚೆಜಿ ಇಂಚೆಜಿನ ಪನ್ಪರತೀನಿ ಲೈಫ್ಡ್ ಸಕ್ಸಸ್ ಆಯ್ರೊಂಜಿ ಅಫರ್ಮೇಷನ್ ಪನ್ನೋದುಲ್ಲೆನ್ ಯಾನ್ ನೆಟ್ಟೆ ಟೈಪ್ ಮಂದೊಂದುಕುಲು ಎಂಕ್ ಉದ್ದ ಎಡಿಟಿಂಗ್ ಮನ್ಪರೆ ಮಸ್ತ್ ಕಷ್ಟ ಆಪುನು ಯಾನ್ ಪನ್ಪಿನ ಸೆಂಟೆನ್ಸ್ ಉನ್ನತೆ ನಿಕುಲು ಹೆಡ್ಫೋನ್ ಕೆಬಿಕ್ ದೀದ್ ಕೇನಲೆ ಅಫರ್ಮೇಷನ್ ಪನ್ನೊಂದು ಪೊಪ್ಪೆ ಅವೇನು ಬುಕ್ಕುಡು ನೋಟ್ ಡೌನ್ ಮಂಪುಲೆ ಆತನಡ ಕೆಬಿಕ್ ಕೇನ್ನೆ ಓಕೆ ಸಕ್ಸಸ್ ಲೈಫ್ಗೆ ಉಂದೇನು ಬುಕ್ಕುಡು ಫಸ್ಟ್ ಬರಲಿ ಓಕೆ ಕಾಂಡೆ ಐನ್ಸಲ ರಾತ್ರಿ ಐನ್ಸಲ ಡೈಲಿ ಪಾಸಿಟಿವ್ ಆದ ಬಾಯ್ಡ್ ಪನೋಂದು ಅಫರ್ಮೇಷನ್ ನಿಕುಲು ನಾಲೈಡ್ ಪಾಸಿಟಿವ್ ಆದ ಪನೊಂದು ಪನಗ ಪಾಸಿಟಿವ್ ಆದ ಅಟ್ರಾಕ್ಟ್ ಮಾಡ್ಕೊಂಡು ನಿಕುಲು ದಾದ ಅಟ್ರಾಕ್ಟ್ ಮಾಡ್ಕೊಂಡು ಅವೇ ಟೈಪ್ಡ್ ರಿಯಲ್ ಲೈಫ್ಡ್ ಅವನು ಪೋಪುನು ಓಕೆ ಒಂದಕ್ಕೆ ಅಫರ್ಮೇಷನ್ ಅಂದು ಪನ್ಪೇರು ಅಂಚೆನೆ ಬರೆಲೆ ಬೋಡಿತ್ತು ನಾನು ಬರೆದು ಕಲಿಯಿರಿ ಮಕ್ಕಳೇ ಎಂದು ಟೀಚರ್ ಪನ್ಪಿರತ್ತೆ ದ್ಯಾಗಂದು ಬನ್ನಗ ಮಂಡೆಗೆ ಪೊಗ್ಗಡಂದು ಬರೆದು ಕಲಿಯಿರಿ ಮಕ್ಕಳೇ ಎಂದು ಪನ್ಪೇರೆ ಅಂಚೆನೆ ಕಾಂಡೆ ಐನ್ಸಲ ರಾತ್ರಿ ಐನ್ಸಲ ಬರೆಲೆ ನಿಕ್ಲೆಗ್ ಲೈಫ್ಡು ಒಂದು ವೇಳೆ ಅಚೀವ್ಮೆಂಟ್ ಆವಡಂಡ ಪೂರೆಲ್ಲ ನೇಮ್ ಫೇಮ್ ಸಕ್ಸಸ್ ನಿಕ್ಲ ಲೈಫ್ಡ್ ರೆಕಗ್ನಿಷನ್ ರಿವಾರ್ಡ್ಸ್ ಪ್ರಮೋಷನ್ ಪೂರ ಬರೋಡಂಡ ಈ ಒಂದು ಅಫರ್ಮೇಷನ್ ಮಂತು ತುಲೆ ಖಂಡಿತವಾಗಲ ನಿಕ್ಲೆಗ್ ರಿಸಲ್ಟ್ ಬರ್ಕೊಂಡು ಪನೊಂದು ಪೊಪ್ಪೆ ತುಲೆ I know that everything is working out the best for me. Everything I do yields results. Every action I take brings me success and fulfillment. The universe always has my back. Every day I am moving towards my best life. What I am seeking is seeking me. I am creating a life of passion and purpose. My dreams are coming true. ಒಂದೇನು ಕಾಂಡೆ ಐನ್ಸಲ ರಾತ್ರಿ ಐನ್ಸಲ ಅಫರ್ಮೇಷನ್ ಬರಲಿ ಅಂಚೆನೆ ನಾಲೈಡ್ ಪನ್ಲೆ ಪಣ್ಣು ನನ್ನ ಐಡ್ ದಕ್ಕೊಂಡತೆ 15 ದಿನದ ಬಕ್ಕ 15 ದಿನದ ಒಮ್ಮೆ ನಿಕ್ಲೆ ರಿಸಲ್ಟ್ ಬರ ಸ್ಟಾರ್ಟ್ ಅವು ನಿಕುಲೊಂಜಿ ಒಂದೇ ಒಂಜಿ ವಿಡಿಯೋ ಬತ್ತು ಪನ್ಲೆ ಎಸ್ ಮೇಡಮ್
ಎಂಕ್ಲೆಗ್ ರಿಸಲ್ಟ್ ಬೈದು ನಿರ್ನೊಂಜಿ ಅಫರ್ಮೇಷನ್ ಪನ್ನಿ ಬಕ್ಕ ಪಣ್ಣದು ಓಕೆ. ಸೊ ಈತ್ ಯಾನು ಪಂಡೆ ಸೊ ಲಾಸ್ಟ್ ಕುಡೋರ ಪನ್ಪಿನಿ ಎರೆಗಾಂಡಲ ಒಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೋಡ್ ಬೋಡಿತ್ತು ನಾನ ನಿಕ್ಲ ಲೈಫ್ ಬ್ಲಾಕೇಜಸ್ ಮ್ಯಾರೇಜ್ ಪ್ರಪೋಸಲ್ ಬರ್ರೆ ಫೈನಾನ್ಷಿಯಲ್ ಗ್ರೋತ್ಗು ಲೋನ್ ಅಪ್ರೂವಲ್ ಆರೆ ಅತ್ತು ನಾಡ ನಿಕ್ಲಾಗ ಕ್ಲೈಂಟ್ಸ್ ಬರ್ರೆ ದಾದಾಂಡಲ ಒಂಜಿ ಬ್ಯೂಟಿ ಪಾರ್ಲರ್ ಓಪನ್ ಮಂತದು ಪರ ಅತ್ತು ನಾಡ ಒಂಜಿ ಮ್ಯಾನೇಜರ್ ನಕ್ಲೆಗ್ ಈತ್ ಟಾರ್ಗೆಟ್ ಲೋನು ಪಾಸ್ ಆದ ಉಪ್ಪುಡು ಟಾರ್ಗೆಟ್ ಕೊಡ್ದುಪಿರಿ ಅಕ್ಲೆಗ್ ಟಾರ್ಗೆಟ್ ರೀಚ್ ಆಯ್ರೆ ಪ್ರತಿ ಒಂಜಕ್ಕೆ A to Z ಹೆಲ್ತ್ ಇಶ್ಯೂದ A to Z ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೋಡ್ ಎಂಡ್ ಉಂಡು ಅವೇ ಟೈಪ್ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಉಂಡು. ನಿಕುಲು ಈ ಒಂಜಿ ಅವಕಾಶನ ಸದುಪಯೋಗ ಮನ್ಪುಲೆ ಆಂಡ ಅವು ನಿಕುಲು ಬತ್ತದ ಕಾಲ್ ಮನ್ಪರೈತೆ ಅವದಲ್ಲ ಫ್ರೀ ಉಪ್ಪುಜಿ ಐಕ್ಯಾನ ಚಾರ್ಜ್ ದೆಪ್ಪೆ ಓಕೆ. ಸೊ ವಿಡಿಯೋ ಎಡೆಗೆ ಎಂಡ್ ಮಂತೊಂದುಲೆ ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಂದರು ಅಕ್ಲೆ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚನೆ ನಿಕ್ಲ ಮಾತೆರ್ನಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.